Thank you. ಅಶನ ಒಂಜಿ ಬಗೆ ಕಳಿನ ಒಂಜಿ ಅಶನ ಅಂಪಡಾಂಡಗೆ ಏತ್ ಕಡೆಸ ಉಂಡು ಏತ್ ಬಂಗ ಆಪುನು ಎಂಕೆ ಗೊತ್ತು. ಅಶನ ಅಂಪ್ಯರೇ ಅಶನ ಮಂತುದಾನೆ ಅಶನ ಮಂತು ದಾನೆತ್ತು ಬೆತ್ತು ಸುಖ ಉಂಡ ಉಸುರು ಬುಡಿಯರ ಆಪುನಜ್ಜಿ ಬಂಗಾತನು ಇಂಜೇ ನಾರಾಯಣ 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 ಇನಿತ್ತ ಮಟ್ಟಿಗೆ ಅಶನಾನು ಈ ಪುನೇಟ ಅಶನಂಕು ಜಾಲ ತೊಂದರೆದ್ದಿ ನಾರಾಯಣ ಪುನೇಟ ದೇವೇರಿಯೇ ನಾರಾಯಣ ಪೋನೆತ್ತು ಬೆತ್ತು ಜಾಣಗತ್ತಿಯೋ ಅಂದಿಳ್ಳೆತ್ತೆ ಗ್ರಾಚಾರ ಅತ್ತು ಊರ್ದಾಕ್ಲಿನ ಬಾಯಿಡ್ಲವಾ ಪಶಕುನ ಬರ್ಪಣಿ ಏತ ಲಾಯಕದ ಪುದಾರಿತ್ತಿನೆನ್ನು ಐನು ಪೂರ ಹಾಳುವಂತ ವಾಡಿಯರೆ ಊರ್ದಾಕ್ಲು ಎಂಕ್ ಕಾಲು ಬಾಟ್ರಿಂದ ಪುದಾರಿತ್ತಿ ಏ ವಾ ಪೋಕಾಲೆ ಎಂಬಕ್ಲೆ ಅವು ಅಕ್ಲು ನಂಜಿಡು ಅನ್ಪುಣ ಜಾನೆ ಅಕ್ಲೆ ಮಂತ್ರ ವಾರ್ಪುಡಿ ಸೂಲೆ ಮಂತ್ರ ಪೂರ ಕಲ್ತನೆ ಯಾನ್ ಒರಿ ಎಪ್ಪುಣೆ ಏ ಪಳ್ಳ ಸೂಲೆ ಮುಳು ಜಗಲ್ಡು ಕುಳ್ಳೊಂತ ಯಾನ್ ಮಂತ್ರ ವಣ್ಣಗ ನೆರೆ ಕರೆತಕ್ಲೆ ಪೂರ ಅವು ಕಾಳು ನಾಯಿ ಬುಳ್ತಿಲೆಕ್ಕ ಕೇಳುಣ ಜಾನೆ ಸಾವು ಐಕ್ ಬೋಡದು ನೆರೆ ಕರೆತಕ್ಲೆ ಪೂರ ಕಾಳು ಬಟ್ರು ಕಾಳು ಬಟ್ರು ಅಕ್ಲೆನ ಸಂತಾನ ಮುತ್ತರು ಪೋಯಾರ ಪಾಡಿಯ ಹಾಳಾದಿ ಮಣ್ಣು ಅಕ್ಲೆನ ಅಕ್ಲು ಪುದಾರಡು ಒಳೆತ್ತನ ಯಾನೆ ನಾನು ಒಳೆತ್ತನ ಜನ ಎನ್ನ ಶನಂಕು ಮೋಸಾನ ಜನ್ ಇಂದು ಏರವು ನಾರಾಯಣ ದೇವರನೇ ಎಂಕ ಬೋತ್ರಿಯಾನಪ್ಪ ಈ ಜನ್ಮನೇ ಬೋತ್ರಿಯಾನು ದುಂಬುಡು ಅಪಾಯನ ಇಲ್ಲಾಲೇ ಇಪ್ಪನಗ ನೆರೆಗರತ್ತ ಪೊಣ್ಣುಳಗೆ ಮಂತ ಮದಿಮೆ ಆನಗ ಎನ್ನ ತಿಗಲಿಡ್ಲ ಬಜಿಲೆಡ್ತೊಂತಿತ್ತುನು ಎಂಕಲ ಒಂಜಿ ಮದಿಮೆ ಆಂಟ ಆವು ಸೋಜುನು ಅಪಾಯಡ ಪಂಡೆ ಬಾರೀ ಬಂಗೋಡು ಬಡತನತೇನ ಅಪಾಯ ಮದಿಮೆ ಅಂತದು ಕೊಳಿಯರು ಆನ ಮದಿಮೆ ಅದು ಕೆಳ ವರ್ಷ ಕಳಿನು ಮಂತೇರ್ಲ ಬಂಜಿನಾಲ ಅದು ಪೆದ್ದುನೇನು ಸೂತಾನಗ ಎಂಕಲ ಒಂಜಿ ಬಾಲೆ ಬೋಡು ಬಾಲೆ ಬೋಡು ಒಂದು ಆಸ್ಯಾನು ಉಂಬಕ್ಲೆಡ ಪಂಡದು ಪಂಡದು ಸಾಕಾನು ಇಂದೇ ಇಂದು ದೇವೇರು ಕೊಳ್ಳ ಶಿಕ್ಷೆ ಎಂಕ್ ದೇವರೇನೇ ಎನ್ನ ಉಸಿರು ಸಿತ್ತು ಮಿತ್ತು ಪೋಪ್ರಿ ನನ್ನ ಹಿಂದೆಟ್ಟು ಹೊರ ಏನು ಮಿತ್ತು ಬೂಳಿಯಂಡ ಎನ್ನ ಜನ್ಮೋಡು ಎಂಕ್ ಈ ಕೆಲಸ ಬೋತ್ರಿ ಅಯ್ಯಯ್ಯೋ ಓ ದೇವರೇನೇ ಕುಳ್ಳುಂಡ ಲಕ್ಕೆರಾಪ್ರಿ ಲಕ್ಕಂಡ ಕುಳ್ಳ್ಯರಾಪ್ರಿ ಜಾನ ಅಂಪೊಡು ಇಂಕೊಂಚ ಆಸೆ ಅಂಡ ಇನ್ನು ಪన్నೆಂಡು ಅಂಬಕ್ಲಿಗೆ ಅಂಪೆರ ಸೀರುನೋ ಪೋಪೆ ಓಡೆ ಪೋತೆರೋ ಜನ್ನೋ ಓಳ್ಳಾರಿಯೇ ಜಾಯಗಿದೆ ಜಾಯಗೆ ಇಕ್ಲೆನ ಕರ್ಮ ಒರೆಂಚಿ ಸೂಲೆ ಎಂಚಿನಾತ ನಾರಾಯಣ ಓ ದೇವರೇ ಈತನಾಟ ಅವಳು ಒಳ್ಳೆ ಹುಷಾರಿತ್ತ ಇತ್ತೆ ಜಾನ ಎನಕ್ಕೆ ಜೀವ ಇಪ್ಪೆರದುರುವಾನ ಜೀವ ಇಪ್ಪುನತ್ತು ಎಂಕ್ ಪಾತೆರನೆ ಸೀರುರಿ ಜಾನಾತನೆ ಏನು ಪಂಡೆನ ಬೋತ್ರಿ ಬೋತ್ರಿ ಜಾನಾನು ಆತು ಬುನಿಯರೆ ಬೆತ್ತಿ ಜಾಯ ಪೋಣ ಮೆಚ್ಚುರಿ ಅಂಡ ಉನ್ಪುಣೆ ಕರ್ಮ ಬೆತ್ತಿ ಉನ್ನನ ಪುರಾ ಕಕ್ಕದು ಪೋಣ ಕಕ್ಕದು ಪೋಣ ಬೆತ್ತ ಆತು ಉಂಡುದನೆ ಜಾಯಜೆ ಅಯ್ಯೋ ಒಂಜಿ ಕೊಳ್ಪು ಬುಳ್ನಿಯೇ ಓಳು ಉಸಿರು ಬುಡಿಯರ ಪ್ರಿಯೆ ಬಂಜಿಡಿಯೇ ಬಂಜಿದ ಒಳೆ ಕೊಳ್ಪು ಬುಳ್ನ ಜಾನ ಅಂಪುಡು ಪನ್ಪುಣ ಪೈ ಜಾನ ಏರಡ ಪನ್ಪುಣನ್ಲೆ ಜಾನ ಅವಡು ಇಂದೇ ಇಂಕೊಂಜ ಆಸೆ ಆತನು ಇನ್ಕೆ ಆಸೆ ಆತ ಆತು ಈತಾನು ನಾನೆಂಚಿನ ಮಂತ ಯಾರ ಉಂಡು ಅಂಚಾತಿ ಎತ್ತಿ ಇಕ್ಲೆಗ್ ಜಾನೆ ಗೊತ್ತು ಪನ್ಲೆ ಎಂಚಿನ ಬಂಜಿನ ಪೊಂಜೋಗು ಜಾಯ್ತ ಆಸೆ ಎಂದು ಗೊತ್ತಿದ್ದೆ ಇಕ್ಲೆಗ್ ಬಂಜಿನ ಪೊಂಜೋಗು ಎಂಚಿನ ಆಸೆ ಆಪುಣುಂದು ಎಂಕ್ ಜಾನೆ ಗೊತ್ತು ಎಂಕ್ ಬಂಜಿ ಬತ್ತದನ ಯಾನ್ ಪೆತ್ತೇನೆ ಇಕ್ಲೆನ ಕರ್ಮ ಇಕ್ಲೆನ ಅಪ್ಪೆಗಾಂಡ್ಲ ಬತ್ತದನೆ ಅಪ್ಪೆಗೆ ಬೇನೆ ಬಣ್ಣಗ ಯಾನಿತ್ತೇನೆ ಅವಳು ಇಕ್ಲೆನ ಅಪ್ಪೆಡ ಬಂಡ ತಿಪ್ಪಿರಕ್ಳು ಅಪ್ಪೆಡ ಬಂಡ ತಿಪ್ಪೇರು ಅಪ್ಪೆಡ ಕೆನೋಡಂಡ ಅಡಗೆ ಯಾನ ಬೋಡಾತಿ ಬೋತ್ರಿ ಏನೊಂಜಿ ಪನೋಡ ಇಕ್ಲೆಡ ಕೊಣತು ಕೊಡುವಾರ ಜಾಯಡಿ ಕೊಣಂದೆ ಕೇಳು ಪತ್ರದ ಒಡೆ ತಿಂಬುವಂತಿಯಾಗಿದೆ ಮನಗಿನ್ನು ಚಿತ್ತದೊಲ್ಲಭ ಕೇಳು ಪತ್ರದ ಒಡೆ ತಿಂಬುವಂತಿಯಾಗಿದೆ ಮನಗಿನ್ನು ಎಂಚಿನ ಪಣಜೆ ಎಡ್ಡ ಜನ ಅಂತದಕೊಂಡ ಐಕ್ಲ ಜಾಲ ಸಿನಂದೆ ಉಡುಪ್ರಿಯಾರು ಎಂಚಿನ ಅಂಪ್ಯಾರ ಇಂದೇ ಕೋಡೆ ಬೆಲ್ಲ ಪಾಡ್ದಂತ ನಮ್ಮ ಅಣ್ಣಿ ಅಂಚಾತನಿ ಲಾಯಕ್ ಆತನಿ ಸಿಂತ್ರಿಯಾರ ಐಕ್ಲು ಕೊಟ್ಟಿಯೇ ಲಾಯಕ್ ಆತನಿ ಅವಲ ಸಿಂತಾರು ಬೆತ್ತಿ ಬೆತ್ತ ಗೆಂಡದಡ್ಡಿಯ ಅವಲಾಪನು ಮುಗಿನ ನನ್ನ ಜಾಲ ಬಾಕಿದ್ದಿ ಅಪ್ಪ ಎಲ್ಲೆಗೆ ಎಲ್ಲೆಗತ್ತು ಬೆತ್ತಿ ನೀಯೇ ಒಂಜಿ ಇಂದೇ ಇಕ್ಲ ಬೋತ್ರಿಂದ ಮಾತ್ರ ಪಣಿಯರ ಅಲ್ಲಿ ಆವು ಒಂತೆ ಬಂಗಂಡು ಏನ ಅಪ್ಪನಿಲ್ಲ ಈಡೆ ಬತ್ತಿನೆತ್ತು ಬೆತ್ತು ಒರಾಣ್ಲ ಸಿಂತ್ರಿ ಎಂಕ್ ಇತ್ತೆ ಆಸೆ ಆತನ ದಮ್ಮಯ ಎಂಚಿನ ಬೋತ್ರಿಂದ ಬನಡೆ ಮೂಡೇನ ಮೂಡೆ ಬೆತ್ತಿ ಮೂಡೆ ಅಂತ ತತ್ತ ಬೆತ್ತೆಂಚಿನ ಅವು ಆತನ ಸೇಮೆ ದಡ್ಡಿ ಆತನ ಅವು ಬೋತ್ರಿ ಬೆತ್ತೆಂಚಿನ ಪತ್ರೋಡೆ ಪಾತ್ರಡೆನಾ ಅತ ಅವು ಮಂತನ ಲಾಯಕ ಆಪಣ ಮಣಕ ಪಾತ್ರಡೆಗೆ ಸೇವುದ ಸಾಯಿರೆ ಅವತ್ರೆ they ನಮ್ಮ ಮ್ಲಾನಿ ಮಟಂಕು ಪೋಯಿನಾನಿ ಅವಳು ಆ ಬಲ್ಲಾಲ್ ರೊಂಜಿ ಸಿಂತೇರಿಯೇ ಪತ್ರೋಡೆ ಏತಿಯೇ ಅಂತ ಅತ ಅವು ಬೆಲ್ಲ ವಾಡ್ದು ಮಂತ ಮಂತನ ಲಾಯಕ ಆಪಣು ಎಡ್ಡಾಪನು ಐಕ್ ಸೇವುದ ಇರೆ ಅವಡತ್ತೆ ಜಯ ಇಕ್ಲು ಪೋದು ಕೊಂಡಲೇ ಏರು ಯಾನು ಇಕ್ಲು ಕಾಡುಗೆ ಮಲ್ಲ ಕಾಡು ಆಡು ಎಂಕ ಆತ ಧೈರ್ಯ ಪಾಪಾಣಿಗೆ ಜಾನೆ ಎಂಕ್ ಧೈರ್ಯ ಇದ್ದಿಂದ ಈ ಪಂಡಂಡಲ ಬೇಜಾರಾಪುರಿ ಎಂಕ್ ಯಾ ಒರಿಯೇ ಬೋಪುರಿ ಏನ್ಲ ವರೋಡ ಏನ್ ಎಂಚ ಅರ್ಪಣನ್ಲಿ ಮೆಲ್ಲನೆ ನಡತ್ತು ಅಲ್ಲಿ ವರಿಯರ ಏನು ಅರ್ಪುರಿ ಅಪಗಂಡ ಪಾತ್ರಡೆ ಅಂಪುಣ ಎಂಚ ಈಗ್ಲು ಪೋದು ಕೊಂಡಲ ಎಂಚ ಆಣ್ಲ ಅವು ಆಣ್ ಇನ್ನ ಕೈಯ ಅವತ್ತೋನು ಎನ್ನ ಕೈ ಇವತ್ತೋನು ಪರ್ಪುಣೆನಾ ಮೆಲ್ಲನೆ ನಡತೊಂದು ಪೋಯ್ ಅವಳು ಮರಟ್ಟು ಮಂತ ಆ ಮರ ಸೇವು ಸಿಕ್ಕುನು ಅಂದು ಐನು ಕೊಯ್ಕ ಈ ಮುದೆಲ್ಡು ಮರತ್ತ ಮುದೆಲ್ಡು ಎಂತೋಣು ಜಾನು ಮರತ್ತ ಮಿತ್ತು ಬೋದು ಕೊಯ್ದು ಬಾಡುವೆ ಐನು ಮಂತ ಈ ಪೆಚ್ಚಿಂದ ನಂಕ್ ಬೋಡ್ತ ನಾವು ನಂಕ ಎರಡು ಜನಕ್ಕೆ ಏತು ಬೋಡಿಯಾ ಪತ್ತು ಪಾತ್ರಾಡ ಕೊಟ್ಟಿಗೆ ವಾಪುರಿಯ ಪಾಪು ಪೋಯ್ ಅಪ್ಪಗ ಮೆಲ್ಲಾನೆ ಪೋಯ್ ಈ ಕಾಡು ಓಳು ಉಂಡು ಸೋ ಈ ಮರಟ್ಟುಂದ ಹಾ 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 ಏನಂಬ್ಳೆ ಇಂತು ಯಾನ ಇಕ್ಲೆ ಪೋಲೆ ಮಿತ್ತು ಅಯ್ಯೋ ಓದೇರೇ ಹಿಂದೆ ಆತ್ರಿಯ ಕೊಯ್ತು ಇದ್ದಿ ಹೊರಬಲ್ಲೆ ಸಿತ್ತು ಎಂಚಿನ ಓ ದೇವರನೇ ಪಿಲಿ ಬತ್ತು ನೀಯೇ ಪಿಲಿ ಅಯ್ಯೋ ಓ ದೇವರೇ ಓ ದೇವರೇ ಓ ದೇವರೇ ಪಿಲಿ ಬತ್ತನ ಪಿಲಿ ನಾನು ಪತ್ತೊಂದ್ರಿ ಅತ್ತ ಅಯ್ಯೋ ಇತ್ತ ಪತ್ತೊಂದು ನೀಯೇ ಅಯ್ಯೋ ದೇವರೇ ಎಂಕ್ ಇಪ್ಪುಣೆ ಹೊರ್ತಿ ರಮಣಿಯಪ್ಪ ಆಳೆಲ್ಲ ಪಿಲಿ ಬತ್ತಂಡ ಜಾನಗತ್ತಿ ಎಂಕ್ ದೇವರೇ ದೇವರೇ ಬಲ್ಲೆ ಪಂಡೋನ್ವೆ ಓ ದೇವರೇ ಓ ಪಿಲಿ ಅಣ್ಣ ಪಿಲಿ ಅಣ್ಣ ಪಿಲಿಯಣ್ಣ ಇಪ್ಪಾಡಣ್ಣ ನಿಕ್ಕ ಕೈ ಮುಗಿದು ಪಂಡೋನುವೆ చాలా ఉపద్ర కొళ్ళొత్తిరి ఇప్పడు ఆళ్ళు బంజినోళ్ళు సుల ఆళ్ళు పెద్ద ఆ బాల్యని ఇనుకే కొల్పే దయమాంతది పోయిత్తిరి కై ముగిదు పండోను అవయ ಅವ ಸುಲ ನಾರಾಯಣ ದೇವರನೇ ಅಂದ ಅಂದಿಯೇ ಅಂದ ದೇವರ ಕಣ್ಣು ಪುಳಾದ ಸುಯರೆ ಎಂಕ್ಲೇನು ಸುಯರು ಬಿಡ್ದು ಪಿಲಿ ಪಿಲಿ ಪೋನು ಪೋನೆ ಪೋನತ್ತ ಪೋ ಪೋ ಪೋನೆ ಪೋನಪ್ಪ ನಾನ ಧೈರ್ಯ ಮೆಲ್ಲ ಜಪ್ಪಲ ಇಕ್ಲು ಅಪ್ಪುನ ಮಂತಂದು ಪಾಪು ಪಾಪು ಚೇವತೇರೆ ಪಾಪು ಪೋಯಿನ ಮರ ಅಂದು ಈ ಕೊಟ್ಟಿಗೆ ಮಂಪು ಅತ್ತ ಮಂಪೆ ಅಪ್ಪ ಆಯ್ನಾತ್ ಬೇಕ ಕೊಟ್ಟಿಗೆ ಮಂತು ಕೊಳು ಕೊಳ್ಪೆ ಬೆತ್ತ ಪಿಲಿ ಮಲ್ಲೆತ್ತು ಪೋನತ್ತ ಅತ್ತ ಇಕ್ಲು ಪಣ್ಣ ಮಾತ್ರ ನೆನಪಿಂಡತ್ತ ನೆನಪುಂಡು ಮರತ್ರಿರಲ್ಲಿ ಹಾ ಮರಪ್ಪನೆಂಚಿನ ಇದ್ದಾಂಡ ಪಿಲಿಕ್ ಬಾಲೆ ನೇರ್ಲ ಕೊಳುವೇರಾಯಿ ಇವರ ಮನಿಪಂದೆ ಕುಳ್ಳು ಬಲ್ಲ ಕೊಳಿಯರ ಇಂಡ ಪಿಲಿಕ್ ಬಾಲೆನು ನರಮನೆ ಆಯ್ನೆ ಹೊಳುವೆಲ್ಲ ಕೊಳ್ಳ ಇದ್ದಂಡ ಬುಡುಪು ನಾವು ಅವು ಪರಕ್ಕೆಗೆ ಬಣ್ಣ ಆಗ್ತದೆ ಈ ಒಳ್ಳ ಬೆತ್ತೋರಾವ್ ಬತ್ತ ಜೋರ್ ಅಂತ ಬರಮಿಯ ಇಲ್ಲದವಳ ಪಿಲಿ ಬರ್ಪುಣೆಂಚಾವು ಅವ್ವಾತೆ ಮರಲ ನಿಂಕ್ಲಿಲ್ಲ ರಥ ಹಾ ಬಲೆ ಪೋಯಿ ಇಂದೆ ಈರೆಕ್ಲೇನ ಪೂರ ಏನು ಪತ್ತೊನ್ಪೆ ಈಕ್ಲೇನ ಪತ್ತೊನ್ಲೆ ಕೊಟ್ಟಿಗೆ ಮಾತ್ರ ಸಿಂಧುದ ನಾಳೆ ತಿಂಗಳು ಅಂತ ಬರ್ತದೆ ಎಂದು ಕತೆ ಹೆಂಗ್ ಗೊತ್ತುಂಡ ಇಂದೇ ಕೊಟ್ಟಿಗೆ ತಿಂದಿನೇ ತಿಂದಿನಿ ಒಂಜಿ ಪೊಣ್ಣು ಬಾಲೆನ ಪೆದ್ದಡಾಳೆ ಪೆದ್ದಿಯಾಳೆ ಪೆದ್ದಿಯಾಳೆ ಹಾ ಅಂದೇ ದಯ್ಯ ಓ ಯಾನ್ ಪಕ್ಕ ಪೋದು ಒಂದು ಕೊಡಪನ ನೀರು ಕೊಂಡು ಬರ್ತ ಬಾಳೆ ಬುಳಿಪುಣಿ ಬಾಳೆ ಅವಳೆ ಪಡಿ ಉಳ್ಳದ ಅಟ್ಲು ಅಂತದ್ದು ಕುಳ್ಳು ಬಪ್ಪ ಅಂದಾಜೆ ಓ ನಮ್ಮ ಬಾಳೆ ಹೊಡೆವನು ಆ ಅವಳು ಒಳ್ಳೆ ಇದ್ದಿ ಸೋಜಿರಿಯಾ ಸೂಚಿರಿ ಹೊಡೆವನಿ ಹೊಡೆವನು ಅಯ್ಯೋ ಹೊಡೆವನು ದೇವರೇ ಓ ಓ, ಪಿಲಿ ರಾಮ. ಹೋಗೋಣ. ಓ ದೇವರೇ ದೇವರೇ ನಾರಾಯಣ ರಾಮ ಬಾಲೆ ಬಾಲೆ ಗತಿ ಗತಿ ನಾರಾಯಣ ಏರಿ ಏರಿ ಗತಿ ಬಾಲೆ ನಾರಾಯಣ ಪೋನಿ. ಬಾಲೆ ಪೋನು. ಅಯ್ಯೋ ಬಾಲೆ ದೇವರೇ ಪೋನು, ಪೋನು, ಪೋನು. ಜನರಿದನಗರಿಲ್ಲದ ವೇಳೆಯಲ್ಲಿ ಚಿಜುವ ಎತ್ತಿಕೊಂಡು ಇರುತ್ತನ್ನ ಗುಪ್ತವಾಗಿ ಗುಗೆಯೊಳಿರಿಸಿ ಗುಪ್ತವಾಗಿ ಗುಗೆಯೊಳಿರಿಸಿ ಚಿಜುವವು ನಮ್ಮ ಈ ನಂದಳಿಗೆದ ಕಾಡುಡಿ ವಾವ ಜಾತಿ ಮೃಗಕ್ಕೂ ಮಾತಾ ಉಳ್ಳೆ ಊರು ಮಾತಾ ಬರ್ತದೆ ದೂರು ಕೊಡ್ತದೆ ತಡೆ ಉಚಿತ ಬೋಂಟೆ ಗೊಬ್ಬಡು ಬೋಂಟೆ ಗೊಬ್ಬಡು ಬೋಂಟೆ ಗೊಬ್ಬಡು ಎಂಕ್ ಪರಪಕ್ಕ ತೀರುಲ್ಲ ನಾಲ್ಕು ಜನ ಜವಣ್ಣೆ ಬರ್ರ ಬಂಡೆ ಬೋಂಟೆ ಗೊಬ್ಬಕ್ಕೆ ಒಂದು ಕಾಡಿಗೆ ಬತ್ತ ಬಚ್ಚುಂಡಿ ದಾಲ ತೀರುಜಿ ಅಂದ್ರೆ ಹೋಯ್ ಅಭಿಯಂತಿರಿ ಅಭಿಯಂತಿರ ಬುಲ್ಪುರು ಕೇಳಿ ಬುಲ್ಪುನ ಕೇಳುಂಡಿ ಅದೇ ಎಲ್ಲಿ ಬಾಲೆ ಬುಲ್ಪುನ ಉಂಡು ಈ ಕಾಡ್ದ ನೋಟು ಬಾಲೆ ಬಲ್ತಿಯೇ ಮುಳ್ಳಲ್ಲ ಮುಟ್ಟ ಇಲ್ಲಲ್ಲ ಇಜ್ಜಿ ಅಲ್ಲೇ ಬಲ್ಲೆ ಬೇರೆ ಬುಟ್ಲೆಕ್ಕ ತೋಜುಂಡು ಆ ಒಂಜಿ ಬಾಂಜಾರನ ಪಿಲಿಕುಳುನ ಜಾಗೇನ ಎಂಚಿನ ಸಾವಪ್ಪ ಈ ಬಾಂಜಾರದ ಉಲಾಯಿ ಕೊಡದ ಬಾಳೆ ನೀರು ದೀಪೇರಿ ಅಂದ ಒಲ್ಲಯ್ಯ ಪೋಲೆ ತೂ ಇಂಚಿಕೊಂಡು ಬಲ್ಲಮೆ ಬಾಳೆ ಇಂಚಿಕೊಂಡು ಬಲ್ಲಮೆ ಬಾಳೆ ಬಾಳೆ ಇಂಚಿಕೊಂಡು ಬಲ್ಲಮ್ಮೆ ಏತು ಪೊರ್ಲದ ಬಾಲೆ ಏತು ಪೊರ್ಲದ ಬಾಲೆ ಅಯ್ಯೋ ದೇವರನೇ ಅಂದ್ ಯಾನು ಬಾಲೆ ಇಜ್ಜನ್ ಒಂಜಿ ಪರಬಿ ಎಂಕ್ ಆಣಿ ಕೊಟ್ರಾಡಿ ಗುತ್ತದ ಕೊಡಸರಾಡುವನ ಬುಡದಿ ಸಿರಿನ್ ಮನ್ಪುನಾಳು ಸೊನ್ನೆಗೆ ತೊಡ್ಡು ಪೆದ್ದದು ಒಂಜಿ ಬೊಣ್ಣು ಬಾಲೆನು ಕೊಡಸರಾಡುವೆಲ್ಲ ಕೊಂಡತ್ತು ಕೊರಿ ಅಲ್ಲಿಗೆ ಸೊನ್ನೆ ಪುದರ್ದೀತೆ ಯಾನು ಇದು ಎನ್ನ ಪುಣ್ಯ ಮಂಡ ಇದು ಈ ಒಂಜಿ ಬಾಲೆ ಬೊಣ್ಣು ಬಾಲೆ ಪಾಪ ಇದಕ್ಕೆಲ್ಲ ಒಂಜಿ ಗಿಂಡೆನು ಪುದರ್ದೀತು ಇಲ್ಲಡೆ ತಂಬೋದು ಸಾಕ್ವೆ ಇಲ್ಲಡೆ ಸಾಕ್ವೆ ಬನ್ನ ಬಾಲೆ ರಟ್ಟು ಬೊಣ್ಣು ಲಾಂಡು. ಓಲು ಬೋಂಡಲ್ಲ ಎನ್ನ ಜೋಕುಲಿಯೇ ಸೊನ್ನೆ ಗಿಂಡೆ ಗಿಂಡೆ ಸೊನ್ನೆ ಗಿಂಡೆ. ಅಯ್ಯೋ ಅಕ್ಲು ನಲಿಪುನೇನೆ ಅಕ್ಲು ಓದುನ್ನೋ ಅಕ್ಲು ನಲಿಪುನ್ನೋ ಅಕ್ಲು ತೆಲಿಪುನ್ನೋ ಇಂಕ್ಲೆ ಪೂರಾ ಒಂಜಿ ಸಂತೋಷದ ಪರ್ಬನೇ ಆತಂದು. ಆವಡಪ್ಪ ಪೊಣ್ಣು ಜೋಕ್ಲು ಬುಳೆವಾಡು ಬುಳೆವಾಡು ಬುಳೆವಾಡು. ಎನ್ನ ಪ್ರಾಯದ ಜವಣೇರಿಗೆ ಮಾತಾ ಮದ್ಮೆ ಆದ ಆತಂಡು ಎಂಕ್ ದನಲ ಮದ್ಮೆ ಆತಿಜಿ. ಅಯ್ಯೋ ಆಯರ ಬಲ್ಲಿಂದು ದಾಲಾತ್ ಮದ್ಮೆ ಆವಡೊಂದು ಆಸೆ ಅಂಡೊಂದು ಒಂಜಿ ಮದ್ಮೆ ಅಂಡ ಆಂಡ ಎಂಕ್ ಸರಿಯಾಯಿನ ಪೊಣ್ಣು ತಿಕ್ಕೋಡು. ಎಂಕ್ ಸಂಪತ್ತದ ಕೊರತೆ ಇಜ್ಜಿ, ಮರ್ಯಾದೆದ ಕೊರತೆ ಇಜ್ಜಿ, ಎಡ್ಡೆ ಇಲ್ಲಾಳ್ದ ಎಡ್ಡೆ ರೂಪದ ಎಂಕ್ ಸರೀ ಜೋಡಿಯಿಂದ ಮಾತಿರ್ಲ ಪಣಪಿಲೆಕ್ಕಂದಿನ ಪೊಣ್ಣಾಂಡ ಮದ್ಮೆ ಆವಳಿಂದಿತ್ತೆ. ಏತ್ ಪೊಣ್ಣುಳೇನು ತುಯ್ಯರೆ ಪೋಯೆ ಒಂಜೇಕು ಒಂಜೊಂಜಿ ಸುರ್ಪ ಇಜ್ಜಿ, ಒಂಜೊಂಜೇಕು ಒಂಜೊಂಜಿ ಕೊರತೆ ಇಂದ ಆಪಣ ಪೋಪಣವ ಆಂಡ ಕೆಲವು ದಿನದಿಂಜಿ ಯಾರು ಕೇಳುವೆ ನಮ್ಮ ಊರುಡೇ ಇಂಚಿನ ಪೊಣ್ಣುಜ್ಜಿ, ಈ ಸೀಮೆಗೆ ಇಂಚಿನ ಪೊಣ್ಣುಜ್ಜಿ, ಅಂಚಿನ ಒಂಜಿ ಪೊಣ್ಣು ಉಳ್ಳಾಳು ಉರಿಯ ಅನಬಾಯಿಡ್ ಕೇಂಡ ಆಯನ ಕಣ್ಣಿಡು ತೂದಾಯ ಪಂಡೆ ಆಯ ಪೊರ್ಲಾಯಿನ ನಂಕ ದಾಯ ಪೊರ್ಲಾವಡು ಎಣ್ಣುದೊಳ್ಳಿ ಮಾತೇರ್ಲ ಅವೇ ಪಣ್ಪೇರಿಂದಾಳ ಯಾನ್ಲವಂತ ಕೆಬಿ ಕುತ್ತ ಮಲ್ತೆ ಕೇಂಡೆ ವಿಷಯ ಅಂದವು. ಆ ಪುಂಡ ಆಳೇನೇ ಮದ್ಮೆಂದು ನಾನು ತೀರ್ಮಾನ ಮಲ್ತೆ. ನಂದಳಿಕೆದ ಮುತ್ತಯ್ಯಣ್ಣನವಳು ಸತ್ಯದ ಸಿರಿನ ಮಗಳು ಸೊನ್ನೆ ಎಂದು ಹೊರ್ತಿ ಉಳ್ಳಾಳ್ಗೆ ಗಿಂಡೆಂದು ಬಕ್ಕೊರ್ತಿ ಉಳ್ಳಾಳ್ಗೆ ಆಳ್ನ ಸುದ್ದಿ ಏರ್ಲ ಪಾತೇರು ಪಾತೇರು ಮಾತ್ರ ಮೋಳ್ನ ಸುದ್ದಿ. ಯಾನೇನ ಸ್ನೇಹಿತರಿಗೆ ಮಾತ ಪಂಡೆ ನಿಕ್ಲು ಮಾತ ಬಲ್ಲೆ ಯಾನು ಉರಿಯನೆ ಪೋಪುಣತ್ತು ಪೊಣ್ಣು ಕೇಣಿಯರ ಪೋಪುಣ ನಾಲ್ ಜನ ಒಟ್ಟು ಪೋಡು ಅವು ಮರ್ಯಾದೆ ಎಂದು ಪಂಡೆ ಬತ್ತೇರತ್ತ ಮಾತ ಪೋಯಾ. ಬರಡು ಬರಡು ಬಿನ್ನೇರು ಮಾತೇ ಅಲ್ಲ ಬರಡು. ನಮಸ್ಕಾರ. ಮನೆ ಉಂಡು ಕುಲ್ಲೆ. ನಮಸ್ಕಾರ ನಮಸ್ಕಾರ. ಇಂದು ಈರೆ ಉರ್ಕಿ ತೋಟದಾರ ಅಂದೆ ಜಾರು ಮಾರ್ಲಿರ್ನ ಅಂದ ಅಂದ ಈಗ ಸಮ ಕಣ್ಣೆಲ್ಲ ತೋಜ್ಜೈತೆ ಸುಮಾರು ಸಮಯ ನಡತನ ಮತ್ತುವುದು ಅಂದೆ ಇಂದು ಈತ ಮಾತ ಜನ ಕೂಡ ಒಂದು ಅಪರೂಪಡು ಇಲ್ಲ ಬತ್ತಾರ ಬಣ್ಣಾಗ ದಾನೆ ಬತ್ತಾರ ಅರ್ಥ ಆಗಿ ಮುತ್ತಣ್ಣ ಓ ನೆಕ್ಲು ಮಾತ ಪಣ್ ಬೇರೆ ಎನ್ನ ಕಡೆ ಹಿಡ್ದು ಅಂಡ್ ಅಕ್ಲು ಮಾತ ಎನ್ನಡ ಎಕ್ಕಡೆ ಪಣ್ತೀರಿ ಪಾತೇರುಡು ಮಾತ ಏ ಪಾತೇರೋಡು ಅಂಚಾದ ಪಣ್ಪಿನೇನು ಯಾನೇ ಪಣೋಡು ವಾ ವಿಷಯ ಮಾತ ಎನ್ನ ಊರ್ದಾಕ್ಲು ಗುರುಮಾರ್ಲೆ ಏತ್ ಎಡ್ಡೆಂದಿನಾಯೇ ಏತ್ ಸಂಪತ್ತುದಾಯೇ ಎಂದು ಮಾತ ಅಕ್ಕಡೆ ಇರು ಬೊಕ್ಕ ಕೇಳಿ ಅತ್ತ ಊರ್ದಕ್ಕೆ ಬಂದ್ರೆ ಯಾರಲ್ಲ ಕೇಂದ್ರವಲ್ಲೇ ಯಾನೊಂಜಿ ಪೊದುತ್ತ ವಿಷಯ ಪಾತೇರ್ಗೋ ಅಂದ್ ಬತ್ತೆ ಇಡಗ ಅಂದ್ ವಾ ಬಣ್ಣನ ಪಾತೇರ್ರೆ ಇರ್ನ ಮಗಳು ಸೊನ್ನೆ ಬಾರಿ ಪೊರ್ಲುದಾಳು ಸತ್ಯದ ಸಿರಿನ ಮಗಳು ಎಂದು ಕೇಂಡೆ ಮದ್ಮೆ ಆತಜ್ಜಿ ಅಮ್ಮೇರು ತೀರ್ಪೋತೇರು ಸಮ್ಮಲೇಂದ ಎಂಕಿರ್ಲ ಇಜ್ಜಿ ಅಂಚಣಗ ಈ ವಿಷಯ ಯಾನೇ ದುಂಬು ಬರೋಣ ಊರ್ದಾಕ್ಲೆ ಸಹಾಯ ಉಂಡು ಬಣಿ ಈರೊಂಜಿ ಮನಸ್ಸು ಮಲ್ತುಂಡ ಒಂದೊಂಜಿ ಪೊದು ಆಂಡ ಆತು ಹಿರಿಯರ ಇರು ಆಲೋಚನೆ ಮಲ್ತದ್ದು ಹೂಂದು ಬಂಡಾರಡ ಬೊಕ್ಕದ ಕೆಲಸ ಬೊಕ್ಕ ಮಲ್ಪುಗ ಸೊನ್ನೆನ ಮದ್ಮೆ ಒಂದು ಬರ್ತಾರ ಅಂದೆ ಅಂದ್ಲೆ ಆಲೋಚನೆ ಕುಲ ಗೋತ್ರ ಗದನೆಲ್ಲ ತಿಳಿದು ಸಮ್ಮತಿಸಿ ಕುಲ ಗೋತ್ರಗಳೆಲ್ಲ ತಿಳಿದು ಸಮ್ಮತಿಸಿ ನಂದಳಿಗೆ ಮುತ್ತಯ್ಯಾದಿನ ಕಿರಿಚಿಯೇ ತಲೆ ಸಂಭ್ರಮದಲ್ಲಿ ಗುರುವಾದ ಬೆರೆಸಿ ತಲೆ ಸಂಭ್ರಮದಲ್ಲಿ ಕುಟುಂಬದ ಬರಿಸಿ ಉಳ್ದ ಚೆಲುಮೆ ತುಳುಮೆಯ ಮುದ ಬೆರಸಿ ಕುಲಗೋತ್ರಗಳೆಲ್ಲ ತಿಳಿದು ತಾಂಕತಿನ ಬಾಲೆ ಸತ್ಯದ ಸಿರಿ ಬೆದ್ದಿನ ಬಾಲೆ ಅಂದಿಗೆ 0 ಅಂತ ಪ್ರಾಯದ ವಯದೊಳಿತ್ತೆ ಇಲ್ಲಾರು ಪ್ರಾಯ ಬೊಕ್ಕ ಪೊಣ್ಣು ಇಲ್ಲಾರು ದಿವಣೆ ರಾಪುಣೆ ವಲ್ಲೆ ಅಂಚೆ ಅಂಜು ಮನಸ್ಸು ಮಲ್ತಾಡ ಪೊದು ಅವನ ಒಂಜಿ ಸಮಾನತೆ ಒಂಜಿ ಯೋಗ್ಯತೆ ಎತ್ತನ ಇಲ್ಲ ಅವಳು ಅವು ಇರು ಆಲೋಚನೆ ಮಲ್ಪಡ ಉರ್ಕಿ ತೋಟದ ಇಲ್ಲದಲ್ಲ ಎಲ್ಲಿ ಇಲ್ಲತ್ತು ಎನ್ನ ಸುದ್ದಿ ಯಾನೇ ಪಡ್ಪಡ ಪೊರ್ಲತ್ತು ಊರ್ದಕ್ಕಡ ಇರ್ಕೇಂಡ ಗೊತ್ತಾವು ಎಡ್ಡ ಮರ್ಯಾದಿದ ಇಲ್ಲಿ ಅಂದು ಅಂತ ಈರ್ಲ ಅಂತ ಎಡ್ಡ ನಾನು ಪನ್ಪುನಕೆಂಡೆ ನಮ್ಮ ಇಲ್ಲದ ಅಂಚನೆ ತಿನ್ನತ್ತತ್ತಿ ನಂದಳಿಕದ ಇಲ್ಲಂದು ಪಂಡ ಬಾರಿ ಗೌರವದ ಇಲ್ಲ ಕುಲ ಗೋತ್ರ ನೀರೇನು ಆಳೇನು ಮಾತ ತೂನಾಗ ಈ ಸಂಬಂಧ ಪೊರ್ಲು ಎಂಕಲ ತೋಜುಂಡು ಅಂಚ ಹೇಳಿದ್ರೆ ಆ ಪೊದಕು ಒತ್ತೆಯಾನ ಅಂದೆ ಈ ಎಡ್ಡ ದಿನ ತೋದು ದಿಬ್ಬಣ ತಂದು ಬತ್ತನ್ನ ಪೊಣ್ಣ ಯಾರು ಮದುವೆ ಅಪ್ಪಣ್ಣ ಏನು ಭಟ್ರೇನು ತೂದು ದಿನ ತೆರಿಪಾವೆ ದಿಬ್ಬಣ ಬತ್ತಂದು ಬರ್ಪಾಳೆ ಪೊರ್ಲುಡು ಎಡ್ಡ ಕೆಲಸ ಬೇಕಾವಡು 8 ವರ್ಷ ಈ ವಿಷಯ ಆಲೋಚನೆ ಹಿಡಿದು ಆಲೋಚನೆ ಹಿಡಿದು ನಿಂತದ ಮದ್ಮೆಂದು ಬಂಡ ಮಾತಾಡ ಸಂತೋಷ. ದೇವರೇ ಮದ್ಮೆ ಅದು ವರ್ಷ ಈತಾಂಡು ಅಂದು ಸ್ವಾಮಿ ಯಾನ್ ಆಸೆಡ್ ನಾನು ಮದ್ಮೆ ಓ ಇತ್ತ ಎಂಕ್ ಮದ್ಮೆ ಆದ ಸುಖ ಇಜ್ಜಿಂದ ಅಣುತುಲ್ಲ ಎಂಕ್ ಲಾಂಛನೆ ಊರು ದಾಖಲು ಮಾತ ಪಂಪಿನ ಪಾತೆರೆ ಕಂಡಾರ ನಿಜ ಒಂಜಿ ಪೊಣ್ಣು ಇಲ್ಲಾಡಿ ಬತ್ತುಂಡ ಇಲ್ಲ ಬೆಳಗ್ಗೋಡಿಗೆ ಅಂದು ಸ್ವಾಮಿ ವಂಶವೃದ್ಧಿ ಅವಡಿಗೆ ಇನ್ನ ಬಂಜಿಡೊಂಜಿ ಬಾಲೆಲ ಪುಟ್ಟಿಜ್ಜಿ ಎನ್ನ ತಪ್ಪ ನಿನ್ನ ತಪ್ಪ ದೇವರ ದಯಮಲ್ಪ ಅಂದಿನ ತಪ್ಪ ಎರಡು ಕೆಣ್ಣು. ಅಯ್ಯೋ ಈರು ಎನ್ನನ ಆಪಾದನೆ ಮಲ್ತನ ದಾಲ ಪ್ರಯೋಜನ ಇಜ್ಜಿ ಏನವೇ ವ್ಯಥಟ್ಟಿ ಉಳ್ಳೆ ಎಂಚ ಜೋಕಲಾವು ಎಂಚ ವಾ ದೇವರೇ ನಮ್ಮ ಪ್ರಾರ್ಥನೆ ಮಲ್ತನ ನಂಗೆ ಸಂತಾನ ಅವು ಒಂದು ಯೋಚನೆ ಮಲ್ತು ಮಲ್ತದ ಕಾಲ ಕರಿಪುಂಡೆ ವಿನಃ ಎಂಕ್ಲಗೆ ಸಂತಾನ ಅಪನ ತೋಜುನ್ನೇ ಇಜ್ಜಿ ದಾನಾಂಡ್ಲ ಪರಿಹಾರ ಈರೇ ತೂದು ಪನೋಡು ಸ್ವಾಮಿ. ಸೊನ್ನೆ ಓ ನಿನ್ನನ್ನು ಬೇನೆ ಮಲ್ಪಡು ಏನು ಪಣ್ಣೆತ್ತು ಎನ್ನ ಬೇನೆಲ್ಲ ನಿನ್ನ ಬೇನೆಲ್ಲ ಒಂಜಿ ಇಲ್ಲ ಬಾಲೆ ಪುಟ್ಟ ಜಿಡ ಒಂಜಿ ಸಂಸಾರಡ ಒಂಜಿ ಬಾಲೆ ಇಜ್ಜಿಡ ಐತ ದುಃಖ ಏತು ಮಲ್ಲವು ಗೊತ್ತಿತ್ತು ಅಕ್ಲಿಗೆ ಗೊತ್ತು ಅಂಡ್ ಇತ್ತ ನೇಕ್ ದೇವೇರೆ ದಯ ಮಲ್ಪಡತ ನಮದಾಲ ಮಲ್ಪಿರ ಉಂಡ ಇಜ್ಜಿ ವಾ ದೇವೇರಡು ನಟ್ಟೋಡು ಎಂಕವೇ ಅರ್ಥ ಪೂಜತ್ತ ಅಯ್ಯೋ ನಂಗೆ ಮಾತ ಕುಲದೇವೇರು ಬೆರ್ಮೇರತ್ತ ಅಂದು ಏಂಜಿ ಪರಕ್ಯಾಂಡ್ಲ ಬಂಡಾನೈ ಇಜ್ಜಿ ಪಂತುಜಿ ಪಣು ಪಣು ಕೈ ಮುಗಿದು ಪಣು ಎಲ್ಲ ಒಳ್ಳೆ ತಮ್ಮಳು ನಮ್ಮ ಇರುವೆಲ್ಲ ಸೇರಿದು ಪ್ರಾರ್ಥನೆ ಮಲ್ತೊನ್ಕೋ ದೇವರೇನು ಮೂಡಲ ಮುಡಿದ ಬೆಟ್ಟಿನ ಮರಗಿದ ದಯ ಮಾಡಿ ಬಾಲಕನ ಕರುಣಿಸೆ ಮಾಡಿಸಿ ತಿರುನದ ಮಗುವಯ ಹರಕೆಯ ನೀಡುವಿನ ದೇವನಿಗೆ ಮಾಡಿಸಿ ಚಿನ್ನದ ಮಗು ಮಗು ಹರಕೆಯ ನೀಡುವಿನ ದೇವನಿಗೆ ಮೂಡಲ ಪಜಲ ಬ್ರಹ್ಮನಿಗೆ. ಪಂಡ್ಲೆ ಸ್ವಾಮಿ ಏನ್ಲ ಪ್ರಾರ್ಥನೆ ಅಲ್ಪ ಈರ್ ಬರಕ್ಕೆ ಪಂಡ್ಲೆ ಮೂಡಾಯ್ತು ಬೆರ್ಮೇರು ನಂಗೆ ತುಳುನಾಡುಗೆ ಮಲ್ಲ ದೇವೇರು ಅಂದು ಆ ದೇವೇರು ದಯ ಮಲ್ತದ ನಿನ್ನ ಬಂಜಿಡ ಆಣು ಬಾಲೆ ಪುಟ್ಟಂಡ ಬಂಗಾರದ ತೊಟ್ಟಿರಡು ಬಂಗಾರದ ಬಾಲೆನ ಮಲ್ತದ ಒಪ್ಸವಣ ಒಂಜಿ ಬಾಲೆಗೆ ಪರಕ್ಕೆ ಅಂಡು ಒಂಜಿ ವೇಳೆ ಪೊಣ್ಣು ಬಾಲೆ ಪುಟ್ಟಂಡ ಪುಟ್ಟಂಡ ತುಲಾಭಾರ ಅಲ್ಪವಣ ಅಂದಂದು ದೇವರ ರಡ್ಡು ಕಣ್ಣದ ಲೆಕ್ಕ ರಡ್ಡು ಬಾಲೆಲ್ಲ ನಂಕ ಕೊರಂಡ ಅವೇ ಯಾವ ಒಂದು ತೃಪ್ತಿ ನಮ್ಮ ಸ್ವೀಕಾರ ಮಲ್ತನ್ಕ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತತ್ತ ಸ್ವಾಮಿ ದೇವರೇ ಅನುಗ್ರಹ ದೇವರೇ ಎಡ್ಡೆ ಮಲ್ಪ ಎನ್ನ ಬುಡಿದಿಗಳ ಎಡ್ಡೆ ಮಲ್ಪಲ ಎಂಕ್ಲ ಎಡ್ಡೆ ಮಲ್ಪ. ಆಂಡ್ ಪೋಯಿನಮ್ಮ ಕಂದೆಯು ಪಡೆದಳು ಕಂದೆಯು ಪಡೆದಳು ಅವನಿಗ ಬಳಿ ಕುಬಿಯನವು ಬ್ರಹ್ಮನ ಕರುಣದಲ್ಲಿ ಕಂದೆಯು ಪಡೆದರು. ಸೊನ್ನೆ ಸ್ವಾಮಿ ನಮ್ಮ ಪ್ರಾರ್ಥನೆ ಫಲ ಕೊರಂಡುತ್ತಲ್ಲ ಅಂದು ಬೇರೆ ಬೇರೆ ಅನುಗ್ರಹ ಮಲ್ತೀರಿ. ಈ ಅಮರ ಜೋಕ್ಲೇನು ಪೆದ್ಯ ಪೊಣ್ಣು ಜೋಕ್ಲು ಪೊರ್ಲಕಂಟದ ಜೋಕ್ಲು ನಮ್ಮ ಇಲ್ಲಾಡೆ ಬುಳ್ಪಾಂಡು ನಮ್ಮ ಕೊರತೆ ನೀಗಿಂಡು ನಂಗೆ ಸಂತೋಷನೇ ಅಂಡು ಜೋಕ್ಲಿ ಪುದಾರ್ದಿಯತ್ತ ಅಬ್ಬಗೆ ದಾರಗೆ ಎಂದು ಪುದಾರ್ದಿದ್ದು ರಡ್ಡು ಪೊಣ್ಣು ಜೋಕ್ಲಿನ್ಲ ನಮ್ಮ ಕಣ್ಣದ ಬೊಳ್ಪುದ ಲೆಕ್ಕ ಕಾತೊಂದುಳ್ಳ ನಮ್ಮ ಜೋಕ್ಲು ಅಬ್ಬಗೆ ದಾರಗೆ ದಿನ ಪೋಯಿ ಲೆಕ್ಕ ಜೋಕ್ಲು ಮಲ್ಲೆ ಮಲ್ಲೆ ಅವೊಂದು ಬರ್ಪು ಬುಳೆ ಒಂದುಲ್ಲೇರು ಬುಳೆವಾಡು ಗೊಬ್ಬಾಡು ಬುಳೆವಾಡು ನಲಿತೊಂದು ತಿಳಿತೊಂದು ಉಪ್ಪಾಡು ಈ ಇಲ್ಲು ನಂದನವನ ಆವಡು. ತುಳುನಾಡು ಬಾರಿ ಮಲ್ಲ ಮಸ್ತ್ ಊರ್ಲಲ್ಲ ಅಂಡ ಕಡೇರಿ ಕಾರ್ಲ ಈತು ಕುದರ ಬಣ್ಣ ಊರು ಬೇತೆ ಉಂಡು ಕಡೇರಿ ಕಾರ್ಲದ ಅಧಿಕಾರಿ ಚಂದ್ರಮ ಸೆಟ್ರು ಬಣ್ಣ ನಾಲ್ವರು ಪರಿಚಯ ನರಮನೆಯ ಒರಿ ಅಮ್ಮಗ ಒರಿ ಮಜೆ ಯಾನು ಪ್ರಾಯವನ್ನು ಅಮ್ಮೇಲೆ ಸಾಯ್ತು ಬೇ ಊರ್ದ ಅಧಿಕಾರ ಇಂಕ ದಿಕ್ಕ ಊರ್ದಾಗಲಿ ಕೂಡ ಪೊರ್ಲು ತೋಂದು ಬಣ್ಣ ಊರ್ದಾಗಲಿ ಪನಿಯಾರ ಮಾಡ್ತೇವೆ ಇವರೊಂಜಿ ಮದುವೆ ಆವಡು ಏನು ಮದುವೆ ಆಪಣಿ ಆತನ ತಮ್ಮಲೆ ಸುದ್ದಿಕ್ಕಂಡು ಧರ್ಮಣ ಹೆಟ್ರೆ ಎನ್ನ ಮಗಳು ಪದ್ದಕ್ಕೆ ಉಳ್ಳಾದ ನಿಕ್ಕೊರ್ಪೆ ಮದಿಮೆ ಅಲ್ಲ ಅಂತ ಒಣ್ಣನು ತುಯ್ಯ ಬಾರಿ ಹೊಡ್ಲದ ಹೊಣ್ಣು ಮೆಚ್ಚಿಗೆ ಗೌ ಉಜಿರಿ ಮದಿಮೆ ಆಲೆ ಪದ್ದಕ್ಕೆ ನೊಟ್ಟಿ ಕಾಲ ಕರಿಯ ಬಂಜಾಲ ಯಾನ್ ಎಣ್ಣಿಜಿ ರಡ್ಡು ಜೋಕಿನಲ್ಲಿ ಮೆದ್ದು ಅಲ್ಲ ಅಮ್ಮ ಜೋಕಿನಲ್ಲಿ ಮೆದ್ದಿನ ಮಗಳು ರಡ್ಡು ಆಳು ಜೋಕುಲು ರಾಮ ಲಕ್ಕನೆ ಬುಧಾರ್ದಿಟ್ಟೆ ಸರಿಯಾನ ಪೊರ್ತು ವಿದ್ಯೆ ಬುದ್ಧಿ ಮಾತ ಕೊರಿಯ ಜೋಕುಲು ಮಾತ್ರ ಮಲ್ಲಾದ ಬತ್ತೇನೆ ಪ್ರಾಯಮತ್ತನ ಹಂಜೋಗ್ಲೇನು ಅಂಚನೆ ಬುಳಿರಾಪುಚಿ ಸರಿಯಾದ ಪ್ರಾಯ ಕೊಂಚ ಮದಿಮೆ ಅಲ್ಪ ಮದಿಮೆ ಅಲ್ಪುಂಡ ಬಾರಿ ಆಲೋಚನೆ ಮಲ್ಪಡೋದು ಬರ್ತದೆ ದಯವಂಡ ಒರಿಯಾಗ ಪೊರ್ಲುದ ಬಣ್ಣು ಬೊಕ್ಕೊರಿಯಾಗ ದಾನ ಅಲ್ಲ ರೂಪ ದಾಂತಿನ ಬಣ್ಣು ಮರ್ಯಾದೆ ಕಡಿಮೆ ಇಲ್ಲದ ಬಣ್ಣು ಇಂಚ ಮಾತಾಡೋ ಅಲ್ಲಿ ಅಂಚ ಬಾರಿ ದಿನ ಒಂಜಿ ಆಲೋಚನೆ ಮಲ್ಪುನೆ ಎನ್ನ ಜೋಕ್ಲೆ ಸರಿ ಪೊದು ಹೋಲಾವು ಒಂಜಿ ಸಿದ್ಧಿ ದಿಕ್ಕಿನಗುತ್ತೆ ಬಾರಿ ಎಡ್ಡೆ ಸುದ್ದಿಯವು ಉರ್ಕಿ ತೋಟದ ಗುರು ಮಾರ್ಲರತ್ತೆ ಅದನ್ನ ಪಡೆದು ಸೊನ್ನೆ ಅಮರ ಜೋಕ್ಲೆ ಬೆತ್ತಿದಾಳಿಗೆ ಅಬ್ಬಗೆ ದಾರಗಂದು ಪುದಾರ್ ದೀತರಿಗೆ ಎಂಚ ಅಮರ ಆಣು ಜೋಕ್ಲೆಗ್ ಅಮರ ಪೊಣ್ಣು ಜೋಕ್ಲೆನೆ ಎಂಜಿ ಕೈ ಪತ್ತಾಡ್ರಂದ ಪೊರ್ಲ వంద ಇಂದು ಪೊರ್ಲ వంద ಯಾನೆ ಕುಲ್ದು ಬಾತೇರ್ನ ಆಪುಂಡ ಅಕ್ಲು ಪೊಣ್ಣು ಕೊರ್ಪೆರೆ ಮತ್ತ ಕೇನೋಡತ್ತ I ಕಾದು ಎಂಕ್ಲ ಊರ್ದ ಗುರ್ಕರೆ ಮತ್ತ ಕೂಡೊಂದು ಹೊರ ಉರ್ಕಿ ತೋಟ ಮುಟ್ಟ ಬೋದು ಬರ್ಪದುಕ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಬರಡು ಬರಡು ಉಲ್ಲಾರಜ್ಜಾನೆ ಯಾನ ತಿರುಗಾಟ ಮಾತ ಕಮ್ಮಿ ಮೇಲೆ ತಂದುಳ್ಳೆ ಅಂದ ಅಂದು ಇಂದು ಬಾರಿ ಅಮಸರಡು ಬತ್ತೀನಿ ನಾನು. ಒಲ್ತು ಬತ್ತಾರ ಎಂದು ಗೊತ್ತಾಯ್ತು. ಕಾರ್ಲ ಗೊತ್ತು ಜೇರಿಗೆ. ಓ ಕಾರ್ಲದ ಚಂದ್ರಮ ಶೆಟ್ರಿ ಯಾನು. ಓ ಪುದಾರ ಕೇಂಡದೆ ಕಾರ್ಲ ಯಾರೋ ಕಾರ್ಲದ ಪೇಂಟೆಗೆ ಬತ್ತದ ಇಲ್ಲು ತೂತೆ ಕೇಂಡೇನು ಅಂದೆ ಏನು ಮಲ್ಲ ಅರಮನೆ ತಲೆಕಂದ್ರೆ ಇಲ್ಲು ಅಂದೆ. ಅರಮನೆ ಅರಮನೆನೇದು ಬಂಡೇರಿ ಒಂದು ಆಲೋಚನೆ ಮಾಡ್ಕೊಂಡು ಬತ್ತೀನಿ. ಈತ ದೂರ ಈತ ಜನಲ ಸೇರ್ಸ ಒಂದು ಈರು ಕೇಂದ್ರ ಎಂಕ್ ರಡ್ಡ ಅಮರ್ ಜೋಕು ಆಣ್ ಜೋಕು ಅಂದಿಗೆ ರಾಮ ಲಕ್ಷ್ಮಣರಿಂದ ಪ್ರಾಯ ಬೈದನಕ್ಕೆ ಪ್ರಾಯ ಬತ್ತನ ಆಣ್ ಜೋಕ್ಲಿ ಅಂತ ತಿರುಗೇರ ಉಂಡ ಎಲ್ಲ ನಂಕತ್ತೆ ತೊಂದರೆ ನಮ್ಮಲ ಪ್ರಾಯ ಬರ್ತದೆ ಅತ್ತ ಈ ಅವಸ್ಥೆಗೆ ಬರ್ತದೆ. ಅವೇ ಅಕ್ಲಿ ಒಂದು ಮದುವೆ ಮಲ್ಪುಗ ಮಂಚ ಆಲೋಚನೆ ಜವಾಬ್ದಾರಿ ಅವು ಮಲ್ಪಡ ಇನ್ನೆ ಮದುವೆ ಮಲ್ಪಡ ಒಂಜಿ ಪೊದು ಕೊಡತ್ತೆ. ಓ ಪೊದು ನಾಡೋದು ಬರ್ತಾರ ಸುದ್ದಿ ದಿಕ್ಕಂಡು ಇಡೆಗಳ ರಡ್ಡ ಜೋಕುಲ್ಲ ಪೊಣ್ಣು ಜೋಕ್ಲು ಅಮರ್ ಜೋಕು ಇಡೆಗೆ ಅಂದ ಎಂಚ ಇರ್ನ ಪೊಣ್ಣು ಜೋಕ್ಲೇನು ಎನ್ನ ಆಣ್ ಜೋಕ್ಲೆಗ್ ಒಂಜಿ ಕೈ ಪತ್ತದ ಬುಡ್ಕಾನೋ ಅಂಚ ಆಲೋಚನೆ ಮಲ್ತೊಂದು ಬೈದಿನ. ಯಾನ ಕಾರ್ಲಗ್ ಬತ್ತದು ಇರ್ನ ಇಲ್ಲು ತೂತನಾಯಿ ಇರ್ನ ಯೋಗ್ಯತೆಯನ್ನು ಕೇಳಿದನಾಯಿ ಅಮರ ಜೋಕ್ಲು ಈರೆಗೆ ಅಮರ ಜೋಕ್ಲು ಎಂಕ್ ಇಂಚ ಒಂಜಿ ಪೊದು ಮಲ್ಪಡೊಂದು ಇತ್ತಿಂಡ ಅವು ದೇವೇರ ಮೆಚ್ಚಿನ ಕೆಲಸನೇ ಹಾಕೊಂಡು ದೇವೇರ ರಡ್ಡ ಆಣುಳೇನು ಹಿರೇ ಕೊಡ್ತೇರೆ ರಡ್ಡ ಪೊಣ್ಣುಳೇನು ಎಂಕ್ ಕೊಡ್ತೇರೆ ಅಂಚಾನಾಗ ಇನ್ನೊಂಜಿ ಆ ಮರಕ್ಕೂ ಈ ಬಲ್ಲುನು ನೇಟು ದಾಲ ಆಲೋಚನೆ ಈರ್ದಾದ ಅಳ್ಪಾರು ನಮ್ಮವರದ ಗುರುಕಾರರು ಎಂಕಲ ಉರ್ದಾರು ಗುರುಕಾರನಾಕ್ಲು ಬರೋ ಒತ್ತುದೆ ಪೊಣ್ಣ ಗಡೆತ್ತಾಕ್ಲಿ ಎಂಕ್ಲ ಅಂತ ಆಲೋಚನೆ ಮಲ್ಪಡ ಎಂಚ ಇರೆಗೆ ಬೊಕ್ಕ ಜೋಕ್ಲಿನ್ ತೋಡುಂದಿಜ್ಜಿ ಏನಂತ ಯಾರತ್ತೆ ಅವು ಏನಾದ್ರು ನೂದು ಬಾಳು ಯಾನ್ ಪಡ್ಪಡಗೇನದೆ ಜವಣರೇ ಕೂಟಡು ಸುದ್ದಿ ಬರ್ತದೆ ಪೊಣ್ಣು ಜೋಕ್ಲಿ ಇತ್ತು ನಕ್ಲಿ ಜೋಕ್ಲೆ ಬರೋಡು ಏನಂತ ಓಡುತ್ತ ಅವತ್ತು ಈ ಪೊಣ್ಣು ಜೋಕ್ಲಿ ಇತ್ತು ನಕ್ಲಿ ಊರದ ಜವಣೇರನ್ನು ಮಾತ್ರ ಆ ದೃಷ್ಟಿಡೇ ತೂಪುನು ಎಂಚ ಈ ಹುಡುಗಿ ಎಂಚ ಈ ಹುಡುಗಿ ಎಂಚ ಅಂದ್ ಅಂಚ ಏನು ತೂದು ಆಲೋಚನೆ ಮಲ್ತೊಂದು ಉಪ್ಪುಡಾಗ ಇರ್ನ ಜೋಕ್ಲಿನ ಸುದ್ದಿಲ್ಲ ಬೈದಂಡು ಅಂದೆ ತಿಳುವಳಿಕೆಲ್ಲ ಉಂಡು ಯಾನಿತ್ತೆ ಮನಸ್ಸಿಗೆ ಬಾತಿರ್ನಲ್ಲ ಎನ್ನ ಮನಸ್ಸಿಡ್ಲ ಈ ವಿಷಯ ಇತ್ತುಂಡು ಬತ್ತನ ಪೊರುಳಾಂಡು ಅಪಗಂಡ ಬಟ್ಟಡ ಕೇಂಡದು ಒಂಜಿ ದಿನ ನಿಶ್ಚಯ ಮಲ್ತದೆ ಯಾನ್ ತೆರಿಪಾವೆ ಬಲ್ಲೆ ಯಾವ ಒಂದಾಯಿ ಬಕ್ಕ ಬಕ್ಕ ದಿನ ದಪ್ಪಣದಾಯಿ ಸಂಸ್ಕೃತ ಎಂಜಿನ ಮಾಡ್ತೀರಿ ಶುಭ ಶೀಘ್ರ ಅಲ್ಲ ಈರೆಗೆಲ್ಲ ಸಂಸ್ಕೃತ ಯಾರು ಕಣ್ಣುಂಡಿ ಅಪಗಂಡ ಪೊದು ಬರ್ಪಾರ ಒಣಸು ಒಣಸು ನಿತ್ಯಂಚಲ ಅಮಸರಡು ಬೈದ ಓ ಒಣಸು ಮಲ್ತಿಲಕ ಅವತ್ತು ಪೊದು ನಿಶ್ಚಯ ಬಕ್ಕ ಉಣೋಳಿ ಇಂದುಂಡು ಬರೆದು ಬೋಣ ಯಾವಂದೆ ಅವಂದು ಅವಂದು ಅಪನ ಒಟ್ಟಿಗೆ ಗುಂದ್ರಾಟ ಉಂಕ ಬಕ್ಕ ಬೊಕ್ಕ ಅವು ದಾನಲ್ಲಿ ಎತ್ತಾರ ಅಟ್ಲು ಪೋಯರತ ಉಂಡುದು ಇದಾಣೆ ಉಳಾಯಿ ಉಳಾಯಿ ಸೇರುಣಿ ಅತ್ತು ಎಂಚಿನ ಪಾತಿರ್ಲೆಕ್ಕ ಕೇಂಡಿಂಕ್ ಪಾತಿರ್ಣದಲಜ್ಜಿ ಪೊದು ನಿಶ್ಚಯ ಆಂಡು ಬಟ್ರ ಮೂರ್ತ ತೆರಿಪಾಯರು ಮೂರ್ತ ನಕ್ಲಿಗೆಲ್ಲ ಪಂಡು ಕಡಪುದಾಂಡು ನಾಲ್ವರು ಪಣಪುನ ಕೆಲಸ ಉಂಡು ಈ ದಾದ ಉಳಾಯಿ ಸೇರೋದು. ಅಯ್ಯೋ ಬಾರಿ ಅಮಸರ ಮಲ್ತ್ರಿಯಾರ ಅಂದು ತುಲಯ ಎಡ್ಡೆ ಪೊದು ತಿಕ್ಕನಾಗ ಬೊಕ ಎಲ್ಲೇ ಎಲ್ಲ ಅಂಜಿಂದ ತುಯ್ಯರಜ್ಜಿ ಬೇಗ ಬೇಕಾವಡು ಅತ್ತು ಇರಗ್ ಪ್ರಾಯ ಪೋಯ್ಲೆಕ್ಕನೆ ಪೂರ ಮದಪನೆಲ್ಲ ಹೆಚ್ಚಾತಂಡ ಅಂದು ಎಂಚಿನಯ ಇಂಚಿನ ಇರ್ನ ಕತೆ ಮದತ್ತದ ಮದುವೆ ದೇಶ ಪೊಣ್ಣು ಜೋಕ್ಲಿಗೆ ಮದಿಮೇದ ಸುದ್ದಿ ಅತ್ತಿ ಬೊಕ ಎಂಚಿನ ಬಂದು ಬಾಲನ ಬೆದಗೊಳಲು ಪೆದ್ದಿನ ಅಪ್ಪೆ ಮೇ ಜೋಕ್ಲೆ ಮದಿಮೆ ಮಲ್ಪೊಡಿತ್ತನೇ ಅಂದು ಐಕ್ಯಾನ ಅಡ್ಡಿ ಬರ್ಪನಲ್ಲತ್ತು ಬೊಕ ಎಂಚಿನ ದಿನ ಆಂಡ ಕೆಲವು ದಿನ ದಿಂಚಿ ಈರೆ ಕೊಂಚ ನೆನಪು ಮಲ್ಪೊಡು ನಾನು ಆಲೋಚನೆ ಮಲ್ತೊಂದುಲ್ಲೆ ಓಯ್ಯ ಇಂಕ ಕನಗಟ್ಟಿಯರ ಶುರು ಆತಂಡಿ ಪ್ರಾಯಾಣಾಗ ಅಂಚನೆ ನಿದ್ರೆ ಕಮ್ಮಿ ಆಪುಂಡು ಕನ ಹೆಚ್ಚಿಗೆ ಆಪುಂಡು ಅವು ಈ ಜೋಕ್ಲೆಗೆ ಮದ್ಮೆ ಆತಜಿಂದ ಎಂಕ್ಲ ಕನಗಟ್ಟೊಂದಿತ್ತುಂಡು ಮದ್ಮೆದ ಸುದ್ದಿ ಅತ್ತು ದೇವರೇ ನಿಶ್ಚಯ ಮುಗಿಣತ್ತ ಕನಗಟ್ಟು ಎಂಚಿನ ಅತ್ತು ಮದಿಮೆ ಅಲ್ಪನೆ ಏರೆಗ್ ನಮ್ಮ ನಮ್ಮ ಜೋಕ್ಲೆಗೆ ನಮ್ಮ ಜೋಕ್ಲೆಗಿಂದು ಜೋಕ್ಲ ಆಯ್ನೆ ಎಂಚ ಇಂದೊಂಜಿ ಕತೆ ಅಂಡತ್ತ ಒಂಜಿ ಬುಡೇದಿ ಕಂಡಾಣಿ ಎಡಕ್ಕೆ ನಂದು ಕುಸಾಲು ಬಾತಿರ್ನೆತ್ತು ನಮ್ಮ ದೇವರೆಗ್ ಬೆಮ್ಮೆರೆಗ್ ಪರಕೆ ಪಂಡದಿ ಜೋಕ್ಲು ಪುಟ್ಟದೆ ನಂದ ಅಂದ್ ಐಕೆ ಆ ಜೋಕ್ಲಿಗೆ ಪುಟ್ಟಡಿತನ ಪರಕೆ ಪಂಡಿ ನಮ್ಮ ದೇವರಿಗೆ ಕೊಡ್ತಾನ ಪರಕೆ ಪೂಟದ ಆತಂಡ ಇಂದುವ ಸಂಗತಿ ಅಳ್ಳ ಏಕರೆ ತುಲಗೆ ಆಳ್ ತುಲಗೆ ಅಂಚ ಇದೆ ಪರಕ್ಕೆ ಸಂದ ಹೊಡೊಂದು ಎಂಕ ನೆಂಪು ಅಲ್ಪೇರು ಬತ್ತಿಲ್ಲ ಪರಕ್ಕೆ ಸಂದಾಯ ನೀಡಿದ ಬುಕ್ಕನೇ ಮದಿಮೆ ಅಲ್ಪಡ ಅವು ದುಂಬುದ ಕೆಲಸ ನಮ್ಮ ನಿಕ್ ದಾಲ ಪುರುಸೊತ್ತಿನ ಪಾತಿರ್ರ ನಾನೊಂಜಿ ದಿನ ತೂಲ ಇನಿ ಅವು ಮಾತ ಸಂಗತಿ ಅತ್ತು ಬುಕ್ಕ ಪರಕ್ಕೆ ಪಡತ್ರ ಅತ್ತಂದು ಯಾರು ಬಂಡೆನ ಕೊರ್ಪುಜಿಂದ ಯಾರು ಬಂಡೆನ ಬುಕ್ಕ ಏಪೋ ನಿಕ್ ಲೋಕದ ವ್ಯವಹಾರ ಗೊತ್ತಜಿ ಈ ಪರಕ್ಕೆ ಅಂದ ಬಂಡ ಇಂಚಿನ ದೇವೇರೆ ಎಂಕ ಇಂಚಿನ ಮಲತಂಡ ಇಂಚಿನ ಕೊರ್ಪೆ ಅತ್ತ ಐಕ್ ಏಪ ಕೊರ್ಪೆ ಇಂದಲ ಉಂಡ ದೇವೇರ್ ಮಲ್ತಿಜೇರ ದೇವೇರ ಮಲ್ತೇರಿಯ ದೇವರ ಒಕ್ಕೆಲ ಒಪ್ಪೇರ ಇತ್ತನೆ ಕೊರಡು ಬೊಕ್ಕ ಮದ್ಮೆ ಕೊಡು ಎಂಚಿನ ಅಂಗಡಿ ಸಾಲ ಮಲ್ತನ್ನ ಕೊರ್ಕ ಪಣಿಯರ ಒಂಜಿ ಕಾಲ ಕೊರಿಯರ ಸಾವಿರ ಕಾಲ ಗೊತ್ತು ನನಗೆ ಪುರುಷೋತ್ತಮ ಮಾತ ತೂಕ ಇತ್ತ ನಂಗೆ ಕೆಲಸ ಅವತ್ತು ಪರಕ ಸಂದಾವಣ ಹತ್ತು ದೇವರೆಲ್ಲ ಒಕ್ಕೆಲ್ ದೆಪ್ಪುಜೇರ ಯಾನ್ಲ ಊರುಡುದು ಪೋಪುಜಿ ಪುರುಷೋತ್ತಡ ಕೊರಳಿ ಜೋಕಳ ಮದ್ಮೇಲೆ ಇಷ್ಟ ಆತಂಡು ತುಲಾ ಒಕ್ಕೆಲ್ ದಾಖಲು ಮಾತ್ರ ಬರ್ತದೇನೆ ದೊಂಪದ ಕೆಲಸ ಹಾಕೊಂಡು ನಂಗೆ ಏರೇರಿಗೆ ನಮನೇ ಪೋದು ಪಣೋಡು ಅಕ್ಳಿಗೆ ಪಣ್ಪುಣ ಕೆಲಸ ಮುಖ್ಯ ಆಯ್ನ ಅವರ ನಮ್ಮ ನೆಂಟರಿಷ್ಟೇ ಉಳ್ಳಿರತ್ತ ಅಕ್ಲೇನಾರ ತೂಡತ್ತ ನಾನು ಒರಿಯೋ ಪುಂಡ ಅತ್ತು ಇಲ್ಲ ಅವರೋಡು ಅತ್ತೆ ಪೋಯಪ್ಪಗ ಇಂಚನೇನ ಎಡ್ಡೆ ಸೀರೆ ಸುತ್ತಮ್ಮ ಬಂಗಾರದ್ದು ಪಾಡು ನಮ್ಮ ನಮ್ಮ ಇಲ್ಲ ನನ್ನ ಇಂಚಿನ ಕಾರ್ಯ ಆಯರ ಉಂಡಯ್ಯ ಇಜ್ಜಿ ಇಜ್ಜಿ ಮದ್ಮೆ ಒಂಜಿ ಪಿದಡ್ ಪಿದಡ್ ಅಪ್ಪಗ ಅವು ಬುಕ್ಕ ಒಂದು ದುಂಬತ್ತ ಅಂದು ಪೋಯ್ ಪಾತಿ ರೊಟ್ಟಿ ಪೋಯ್ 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 ನಿಕ್ ನಡಪೇರ್ಲ ಅಪಜಾತ ಇತ್ತೆ ಎನ್ನ ಗುರ್ತ ಏರೆಗ್ಲ ತಿಕ್ಕಂದು ಎನ್ನನ್ ತುನ ಒಂಜಿ ಪರಬ ಪ್ರಾಣ ಲೆಕ್ಕ ತೋಜುಜ ಪ್ರಾಣ ರೂಪ ಆಯ್ನೆ ಯಾನೇ ನಾಗ ಬೆರ್ಮೇಲೆ ಪ್ರಾಣ ರೂಪ ಒಂಜಿ ಕಾರಣ ಉಂಡು ಈ ಉರ್ಕಿ ತೋಟದ ಅಕ್ಲು ಉಳ್ಳೇರತ್ತಿ ಅಕ್ಲೆ ಎಂಕ್ ಪರಕ್ಕೆ ಬಂದದ ಅಕ್ಲೆ ಜೋಕ್ಲು ಬಿಟ್ಟದಿನಿ ಇದನ್ನೆಲ್ಲ ಪರಕ್ಕೆ ಗುರ್ತಿದ್ದೇರು ಮದುವೆ ಮಲ್ಪುರ್ಗೆ ತುಕ ತುಕ ಕೇಂದ್ರಕ ಎಲ್ಲ ಗುರ್ತದಿ ಅಂದು ನಿಕ್ಲೆ ಓಡೆ ಬಿದ್ದಾಡ್ಯಾರನ್ನ ದೂರ ಏರವು ಎಂಕ್ಲೆ ಗುರ್ತಲ್ಲ ದಿಕ್ಕು ಜತ್ತಿ ಅಂದಯ್ಯ ಓ ಈ ನಡಪೇರಂತ ಪಿರಬೂರಿ ಅಂದ್ ಮುಳುಕುಳ್ನ ಅಂದ್ ಎದುರು ಬತ್ತನ ಏರುತು ಏನೈ ಒಂಜಿ ಬ್ರಾಣಿ ಪರಬ್ಬೆ ತರೆ ಕೊಂಚ ಕುಂಟಾಣ್ಲ ಕಟ್ಟದಿನ ದರಿದ್ರದಯೇ ತರೆ ಬುಡೊಂದುಳ್ಳಿ ಅಪಸಕುನದ ಮಾರಿ ಏರ್ ಏರ್ ನಿಕ್ಲಿ ಏರನ್ನ ಹೆಂಗ್ ಗುರ್ತೆ ಜತ್ತ ಭಟ್ರ ಓ ನಮಸ್ಕಾರ ಅಮಸರನ ಅಡ್ಡ ಊರಿಯೇ ಅಡ್ಡಲ ಬುರುಡಿಚಿ ಉದ್ದಲ ಬುರುಡಿಚಿ ಕೆಬಿ ಕೆಡಿಚಿ ಕೆಪ್ಪೆ ಯಾವ ಕೆಪಿಲ ಸಭಕೇನು ಜತ್ತಿ ಕಣ್ಣುಲ ಸಮತು ಜತ್ತಿ ಅಡ್ಡ ಬುರುಣದಯ ಅಂಚಂದ ಅಂಚನೆ ಪೋಂಡ ಒಂಜಿ ಮರ್ಯಾದೆ ಜಾತಿ ಮಲ್ಲೆ ತುಲ ನಿಕ್ಲಿ ಏರು ಏರು ಎಂಕ್ಲಾ ಹಾ ಏರಿಂದ ಏರು ಉರ್ಕಿ ತೋಟ ಗೊತ್ತುಂಡ ಓಳು ಹಾ ನಾವೊಂದು ಪನ್ನೋಡು ನಂಡ ದುಂಬೆ ಕಡೆಸುದುಂಡು ಎಂಕ್ಲೆಗ್ ಉರ್ಕಿ ತೋಟ ಓ ಜಾರು ಮಾರಲೇರೆಂದು ಕೇಳ್ದಾರ ಜೋರು ಮಾರಲಿ ಅಲ್ಲೇ ಬಾಣಗ ಅವಕ್ಕೇನುಂಡು ಜಾರುಂದು ಅಂಡ ಜೋರುಂದು ಕೇಳ್ದ ಜೋರು ಮಾರಲಿ ಏರು ಎನ್ನ ಅಮ್ಮೇರ್ನ ಪುದಾರ ಬಂಡೆ ಜೋರು ಮಾರಲೆ ಜಾರು ಮಾರಲೇರು ನಿನ್ನ ಅಮ್ಮೆ ಜೋರು ಮಾರಲೇರಾ ಇಂದೇ ಎನ್ನ ಪುದಾರ ಗೊತ್ತುಂಡ ಇರಗೆ ಎಂಚಿನವು ಉರ್ಕಿ ತೋಟದ ಗುರು ಮಾರಲೆ ಎಂದು ಬಂಡ ಯಾನು ಓ ಗುರು ಮಾರಲೆ ಉರಿ ಮಾರಲೆ ಸತ್ಯಗಳ ಕೇಳಿ ನಮ್ಮ ಪೋಯ ಅತ್ತಿ ಯಾನು ಆಲೋಚನೆ ಮಲ್ಪುಣಿ ನಿನ್ನ ಅಮ್ಮೆ ಜೋರು ಮಾರಲಿ ಈ ಉರಿ ಮರಲಿ ನಿಕ್ಲೇನು ಇಲ್ಲದಾಗ್ಲೇ ಪೂರಾ ಮರಲೇರೇನಾ ಮರಲೇ ರತ್ತು ಬಿಟ್ರೆ ಮಾರ್ಲೇರು ಓಕೆಲಾ ಕಣ್ಣೊಂಜಿ ಪುರಪ್ಪುದ ಪುದಾರವು ಮಾರ್ಲೇರಿಂದ ಇಂದುವೇರಿ ಈ ಪೆಗಡಿ ಎನ್ನ ಬುಡೇದಿ ಸೊನ್ನೆ ನಿನ್ನ ಬಡೇದಿ ಸೊನ್ನೆನಾ ಸೊನ್ನೆ ಅಂದ ದಾಲ ಇಜ್ಜಿಂದು ಅಣದಿ ಪುದಾರು ದಾಲ ಇಜ್ಜಿಂದ ಪುದಾರು ಸೊನ್ನೆ ಅಂದ ಸೊನ್ನೆ ಅಂದ್ ಲೆಕ್ಕೊಡು ಸೊನ್ನೆ ಅತ್ತ ಅತ್ತ ಲೆಕ್ಕ ಮಲ್ಪೊಡ್ಚೀರಿ ನಿಕ್ಲು ಓಡೆ ಓಡೆ ಪಿದಾಡ್ನಿ ಆಂಡ್ ದಾಯ ಪಾತೆರ್ ಪಾಯನ ದಾಯ ಇವರು ಕುಳ್ಳಿಯರ ಬಂಡನ ಮುಳು ಓಡೆಗಂದು ಕೇನು ಬೇರು ಓ ಎಂಕ್ಲೆ ಜೋಕ್ಲೆಗೆ ಮದ್ಮೆ ನಿಕ್ಲೆಗೆ ಜೋಕ್ಲು ಉಳ್ಳನ ಏತುಲ್ಲ ರಡ್ಡ್ ರಡ್ಡ ರಡ್ಡೇನಾ ಕಷ್ಟ ಕಾಲ ಬೊಕ ಏತ ರಡ್ಡೇನ ಅಂದಿ ರಡ್ಡ್ ಜೋಕ್ಲು ಪೊಣ್ಣು ಜೋಕ್ಲು ಪೊಣ್ಣು ಜೋಕ್ಲ ಇಪ್ಪಡಪ್ಪ ಇಪ್ಪಡು ಇಪ್ಪಡು ಪೊಣ್ಣು ಜೋಕ್ಲ ಅಂದು ಅಗಲೆ ಪುದಾರು ಉಂಡಾ ಅಬ್ಬಗೆ ದಾರಗೆ ಎಂದು ಪುದಾರು ಅಬ್ಬೆಗೆ ದಾರಗೇನಾ ಅಬ್ಬಗೆ ದಾರಗೆ ದಾರಗೆನಾ ಅಂತ ಈ ಪಾತೇರಿ ಅಗಲು ಇಪ್ಪಡು ಉಲ್ಲೇರ ಅಕುಲು ದಾನಾಂಡಿ ಅಕ್ಲೆಗೆ ಮದ್ಮೆ ಬಟ್ರೆ ಅಗಲೆಗ ಎಂಕ್ಲು ಮದ್ಮೇಲೆ ಪೇರ ಬಿದಾಡ್ದಿನ ಕಂಡಾಣಿ ಬಿಡೇದಿ ನಿಕ್ಲು ಮದುಮೆಗೆ ಪಣಿಯರ ಬಿದಾಡ್ದಿನ ಅಂದು ಜೋಕ್ಲೆಗೆ ಮದುಮೆನಾ ಅತ್ತ ಎಂಕ್ಲೆಗೆ ಅತ್ ಜೋಕಲೆಗೆ ಅಧಿಕ ಪ್ರಸಂಗಿ ಪ್ರಾಣಿ ಎಂದು ಮದುವೆ ಬೇಕ ಮಲ್ಪುವಾರ ಅಂದೆ ಇಂದು ದಿನ ನಿಶ್ಚಯ ಆತಂಡು ಪಂಡಿಲಕ ಯಾನು ಒಂಜಿ ವರ್ತವನಕ್ಕೆ ಅಂತೆ ಓ ನಿಕ್ಕಲೆಗೆ ದುಂಬು ಜೋಕಲಿ ಇಜ್ಜಾಂಡ್ ಕೆತ್ತ ಪುಟ್ಟುನಕ್ಕೆ ದುಂಬು ಮಾತೆರೆಗಿಲ್ಲ ಜೋಕಲಿ ಇಜ್ಜಾಂದೇನೆ ಉಪ್ಪುಣು ಬೊಕ್ಕನೆ ಪುಟ್ಟುನು ನಿಕ್ಲಿ ಬೆರ್ಮೆರೆಗೆ ಪರಕ್ಕೆ ಬಂಡದು ಜೋಕಲಿ ಪುಟ್ಟದಿನೇ ಕೆತ್ತ ಅಲ್ಲಿ ಅರೆ ಗೊತ್ತುಂಡಿ ಏರ ಪಂಡಿದಿನಿ ಅಂಕಿ ಇಂದು ಪಂಡಿಲಕ್ಕ ಆ ಪರಕ್ಕೆ ಕೊಡ್ತಾರ ಬೆಟ್ರೆ ಓ ಬಾರಿ ಉದ್ದನ ನಾಲಾಯಿರ್ನ ಅತ್ ಏರ ಪಣ್ಣಪ್ಪ ಅಂಕಿ ಎಂಜಿನ ಪಣ್ಣೆಪ್ಪ ಎಂಜಿನ ಪಣ್ಣೆಪ್ಪ ಪರಕ್ಕೆ ಪಂಡದಿ ಈ ಪ್ರಾಣಿಯರಿಗೆ ಈ ತರ ಅಧಿಕ ಪ್ರಸಂಗನ ಒಳ್ಳೆ ಪುಳಿ ಗಜ್ಪು ತಿನ್ಪುಣ ಪ್ರಾಣಿ ಅಲ್ಲ ಭಟ್ರೆ ಸೈಯಾಡು ಸೈಯಾಡು ಎಂಜಿನ ಪ್ರಾಯ ಈತಂಡು ಎರಡು ಎಂಚ ಮಾತಾಡೋದು ಗೊತ್ತು ಬಡ ಓಡ್ಚ ಇರಿಗೆ ದಾನ ಅಂದೆ ಯಾರ ಪರಕ್ಕೆ ಬಣತೆ ಯಾರ ಪರಕ್ಕೆ ಬಂದಾಗ ತರೆ ತಲುಪ ಅಂತ ಕೇಳಿದಾರ ಇರು ಪರಕ್ಕೆ ಕೊಡ್ತಾರ ಬಕ್ಕಲ ಅವೆ ಕೊರ್ತುಜಿ ಕೊರ್ಪುಜಿ ಏರ್ ಕೈಂಡ್ಯಾರ ಇರು ಕೊರಡೆತ್ತ ಕೊರ್ಕೋ ಪುರುಷೋತ್ತುಡು ದೇವರಿಗೆ ಸಲ್ಲು ನಾವು ಸಲ್ಲೊಡೆತ್ತ ನಾಳೆ ದೇವರ ಒಕ್ಕೆಲ್ ಎತ್ತೀರ ಊರುಡ್ದು ಆರು ಒಕ್ಕೆಲ್ ಓಡಿ ಹೋಗ್ಪುಣಿ ಹಾ ಅಂಚವಣಿ ಕೊರಡ ಕೊರ್ಕ ಇತ್ತ ಕೊರ್ತುಜಿ ಆ ಐಕ್ ಕೋಪ ದಾಯ ಮಲ್ಪಾರು ಕೋಪ ಮಲ್ಪಳಾತು ಬೋಡ್ ಚಾಂದ್ರ ಮಾತು ಪೋದು ಇಲ್ಲ ಪೆದಾಡ್ನಾಗ ಆಳು ಬಂಡಾಳು ಪಂಡೊಂದು- ಈರು ಆಳ ಮಾತ ಮದ್ಮೆಗ್ ಪನ್ನೊಂದು ಪೋಲೆ ಪೋಂದೆ how ಬಲಯ ಪೊಯ್ಯ ಪೋಯ್ ಪೋಯ್ ಈ ಪರಬಡ ಬಾತೇಂಡ ಈಯರ ಅಹಂಕಾರ ಓಡೆ ಮುಟ್ಟ ಉಂಡು ಜೋಕುಲು ಪುಟ್ಟದಾಂಡ ಇಂತ ಪರಕ ಅಂತಾರೆ ಜೋಕುಲು ಪುಟ್ಟದ ದೊಕ್ಕೆತ್ತೆ ಪರಕ ಬರ್ರ ಬೇತೇನೆ ಬಾತೇರು ಸೀದಾಕ್ಲೆ ನಿಲ್ಲಡ ಬೊಪ್ಪೆ ಇಂದು ಓಕ್ಕ ಇಲ್ಲದವಲ್ಲ ಏರಕ್ಕ ಏರವು ಯಾನಪ್ಪ ಒಂಜಿ ಪರಬೆ ಓ ಬ್ರಾಣಿರ ಬ್ರಾಣಿರಂದು ನಾಲ್ಕು ಜನ ಇದ್ದಿ ಒರಿಯೇ ಒರಿಯರ ಒರಿಯೇ ಬರ್ತಾರ ಬತ್ತೆ ಬಲ್ಲೆ ಬಲ್ಲೆ ಕುಳ್ಳೆ ಹಿಂದೆ ಮನೆ ಕೊಡ್ತೆ ಮನೆ ಇಪ್ಪಡು ಓ. ಇಲ್ಲದವಲ್ಲ ಏರು ನಿಕ್ಲೇನ ಇಪ್ಪು ಏರು ಮಾತವಲ್ಲಾರೆ ಎಂಕ್ಲನೆ ರಡ್ಡೆ ಜನ ರಡ್ಡು ಜನ ಅಂದಂಡೆ ಏರು ಮಗ ಯಾನ್ಲ ಎಲ್ಲ ತಂಗಡಿಲ್ಲ ಏ, ಏ, ರಡ್ಡು ಜನ ಐತಿ ಈ ಪಲ್ಲಿಯ ಯಾನ ಪಲ್ದಿ ತಂಗಡಿ ಮೆಗ್ದ್ಯ ಮೆಗ್ದಿ ಅಪ್ಪ ಈ ಆಲೆಗೆ ಪಲ್ಲಿಯ ಅಂಡತ್ತ ಹಾ ಅಂಚತ್ತು ಅಲ್ಲಿ ನಿಕ್ಕ ತಂಗಡಿ ಅಂಡತ್ತ ಅವು ಒಂಚೂರು ಹೆಚ್ಚು ಕಡಿಮೆ ಹೆಚ್ಚು ಕಡಿಮೆ ಕಣೆ ಎಂಕ್ಲ ಒಟ್ಟಿಗೆ ಪುಟ್ಟನಕ್ಲು ಅಮರ ಜೋಕುಲಿಯೇ ನಾರ ಮನೆಗೆ ಹೆಚ್ಚು ಕಡಿಮೆ ಆಪುಂಡವು ದಾನ ಮಲ್ಪೊಳ್ಳಿ ಪಾಣೆ ಹಾ. ಇಂದು ನಿನ್ನ ಉದಾರ ಎಂಚಿನ ಮಗ ಎನ್ನ ಹಬ್ಬಗ ಅಂದ್ ಹಬ್ಬಗ ಅಂದಂಡೆ ಈಯ ಅಂದ್ ಅಪ್ಪ ನಿನ್ನ ತಂಗಡಿ ದಾರಗ ಅಂದ್ ಅಲ್ಲಿ ದಾರಗಣ ಈ ಹಬ್ಬಗಣ ಅಂದ್ ಅವ ನಿಕ್ಲು ರಡ್ಡು ಇಂದು ಪಂಡಿಲೆಕ್ಕ ಹಾ. ನಿಕ್ಲೆ ಅಪ್ಪಮ್ಮೆ ಓಡಿ ಬರ್ತಾರೆ ಮಗ ಆಕಳು ಇಜ್ಜರಿಗೆ ಓಡಿ ಬರ್ತಾರೆ ಆಕಳು ಓಡೆ ನಾ ಪೋತೇರು ಓಡಿ ಇಲ್ಲಿ ಎಂಚಿನ ಕೇಳುನು ಅದು ಕೇಳ್ರಿಕ ಅಂದ ಒಂಜಿ ಆಸೆ ಅಪ್ಪನೆ ಅಪ್ಪ ಆಕಳು ಒಂಜಿ ಮದ್ಮೆದ ಹೇಳಿಕೆ ಕೊರ್ರ ಬತ್ತೇರು ಓಲು ಮದುವೆ ಓಲು ಏರೇಗು ಏಪ ಅಯ್ಯೋ ದೇವರನೆ ಮೂಳೆ ಮೂಳು ಹಾ ಏರೇಗ ಅಪ್ಪ ಮಗ ಇಂಚಿನ ಆಗಲೇ ಮದುವೆ ಆದನತ್ತ ಆಗಲೇ ಮದ್ಮೆ ಆದ ಎಂಕ್ಲೆ ಬಿಟ್ಟದನಿ ಅವು ಅಂದಿ ಒಕ್ಕಿಂಜಿನ ಇರುವ ಬೊಕ್ಕ ಏರೇಗ ಮದುವೆ ಮದ್ಮೆ ಎಂಕ್ಲೆಗತ್ತೆ ನಿಕ್ಲೆ ಏನ ಮಗ ಹಾ ನೀ ನಿಕ್ಲ ನಿನ್ನ ಮೆಗ್ದಿಗಳಲ್ಲ ಒಂದ್ ಓಡಿ ಕೊರ್ಪುಣೆ ಮಗ ಓಡೆಗ ಕಾರ್ಲಾಗು ಕಾರ್ಲಾಗಿ ಅಂದ್ ರಡ್ಡು ಜನ ಅಲ್ಲ ಒರಿಯಾಗೆ ಕೊರ್ಪುಣ್ಣ ಒರಿಯಾಗಿ ಆ ಕಾರ್ಲದಾಯಗ ಮಾತ್ರ ನಾಪಗ ವೇಣೂರ್ದಾಯ ಮನೆ ಪಂದೆ ಗುಲ್ಲು ಇದು ಎಂಚಿನ ಅನ್ಕೊಂಡು ಆತ ಅಂಚತ್ತು ಕೇಂದ್ರ ಮಗ ಕಾರ್ಲಾಡೋ ಆಯ ಉಲ್ಲಿ ಆಯಾಗೆ ರಡ್ಡು ಜನ ಕಾರ್ಲದಾಗ ಬಣ್ಣ ಗೊಮ್ಮಟಗನ ಬಣ್ಣ ಎಂಕಿದಾನೆ ಗೊತ್ತು ಬುಗಿರಂಜಿನ ಬರ್ತೀರ ಅಪ್ಪ ಏರಿಯಾ ಕೊರ್ಪುಣಿ ಆಯನ ಪುದರ್ ಎಂಚಿನ ಎಂಚಿನ ಅಂಚ ಒಂದು ಕೇಳಿನ ಆಂದಿ ఒక ಈ ರೀತಿ ತೆರಿನಾರು ಹಿರಿಯಾರು ಅಂದಿ ಏರಲ್ಲ ಪೊಣ್ಣು ಜೋಕ್ಲು ಕಣ್ಣನ್ನು ಬುದರವಣ ಪೇರ ಮಾತಮೆ ಅಪ್ಪನೆ ಕುದುಂಬ ಪನೊಲ್ಲಿ ಮಗ ಅಂದಿ ಯಾನ್ ಪೂಜಿ ಆ ಪನು ಮಗ ಏರೇ ಕೊರ್ಪುಣೆ ಇದು ಕೇನೋಡೆನಾ ಕೇನೋಡೆ ಅಂಚಣ್ಣ ಹಾ. ದುಂಬು ಒಂಜಿ ಕಥೆ ಅಣಪೇನ ಎಂಚಿನ ದುಂಬು ಏರೋರಿ ಅಮ್ಮನ ಪಾತ್ರೆಗೆ ಬೋಡೋದು ಕಾಡಿಗೆ ಪೋತಿರಿ ಗತ್ತಾ ಕಣಕ್ಕು ಕೊಂಡು ಬರ್ರ ಒಕ್ಕ ಏರೆ ಅತ್ತಿಯೇ ಬೊಕ ದಸರಥ ನಮಗೆ ದಸರಥ ನಮಗೆ ಕಾಡಿಗೆ ಹೋಯಿನಿ ಸತ್ತರೆ ಗುಣ ಎಂದುವರಿ ಆಯತ್ ಆನ ಪಲೆ ಮಲ್ಲೈ ಆಯನ ಪಲೆ ಬರತ್ತೆ ಆಯರ್ದ ಮಲ್ಲೈ ಹಿಡಿದು ಮಳ್ಳಿ ಓ ರಾಮೇ ಆ ಹಾ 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 ಇತ್ತ ಗೊತ್ತಾನ ಮಗ ಅಂದೆ ಹಾ ರಾಮ ಒರಿಯನ್ ಪೋದಾರ ಅವ್ವೆ ಹಾ ಬೊಕ್ಕರಿ ಬುಕ್ಕರಿ ರಾಮನೆ ಮೆಗ್ಗಿ ಲಕ್ಕುಣಿ ಹಾ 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 ಅಕ್ಲೆ ನಿಕ್ಲೇನ್ ರಡಿಜಾನ ಅಲ್ಲ ಅಕಲೆಗೆ ಕೊರ್ಪುನೆಂದು ನಿಶ್ಚಯ ಮಾಡ್ತಾನ ಮಗ ಅಂದೆ. ಇಂದು ಪಂಡಿಲೆಕ್ಕ ಒಂಜಿ ವರ್ತಮಾನಕ್ಕೆ ಎಂದ ಮಗ ಎಂಚಿನ? ನಿಕ್ಕಲು ಚೆನ್ನೆ ಗೊಬ್ಬುನೈತಿ ಭಾರಿ ಹುಷಾರಿಗೆ ಮಗ ಅಂದೆ. ಎಂಕೊಂಜಿ ಮರಲಿ ಹಾ. ಈ ಚೆನ್ನೆ ಗೊಬ್ಬುನೈನು ತೂಡ್ರೋಡು ಒಂದೊಂದು ಆಸೆ ಆಪುಣಿ ಸುಮಾರು ದಿನ ಆಂಡ ಮಗ ಯಾನು ಚೆನ್ನೆ ಗೊಬ್ಬುನೈನು ತೋಡು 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 ಒಂದು ಆಸೆ ಮಲ್ಪುಣಿ ಓ. ಇಡೀ ಬತ್ತೇವ ಹಾ. ನಿಕ್ಕಲು ವರ ಚೆನ್ನೆ ಗೊಬ್ಬಳ ಮಗ ಯಾನು ತೂಡು ಅಮ್ಮ ಅಂದೆ ಇತ್ತ ಜನ ಪೆರಾಪು ಜೊತೆ ದಾನವು ಚೆನ್ನದ ಮನೆ ಇಜ್ಜಿ ದಾನಂಡಿ ಆಯಿನ ಅಪ್ಪೆಮ್ಮೆ ಹಾ. ಆಟೋಡ ಓಳೋ ಬಾಡ್ದು ಪೋತೇರು ಅಂದ ಮಗ ಓ ಎನ್ನಡ ಪರಬಡ್ಲ ಸುಳ್ಳು ದಾಯ ಮಗ ಪನ್ಪರು. ಎನ್ನಡ ಸುಳ್ಳತ್ತ ಪಂತೀನಿ. ಸತ್ಯ. ಚೆನ್ನದ ಮನೆ ಕಲ್ಲ ಕಲಂಬಿದ ಉಳ್ಳಾಯ್ ಪಾರ್ದು ಬೀಗ ಪಾರ್ದು ಪೋತೆರಂದು. ಇಜ್ಜ ಮಾವ ಎಂಕ್ ತೋಜುಂಡು ಕಲಂಬಿದ ಮಿತ್ತೆ ಉಂಡವ ಚೆನ್ನದ ಮನೆ ಅವ ತುಲಮ ತುಲಮ ಅವ ತುಲ ಒಂಜಾಟ ಗೊಬ್ಬುಲ ಮಗ ಅಂತ ಉಡ್ರ ಮಗ ಪರಬ್ಬಣ ಸೆತ್ತ ಮಗ ಆವಡು ಮಗ ಪಣದು ಪೋತೇರು ಪಾಡು ನಿಕ್ಲು ಒಟ್ಟು ಚೆನ್ನ ಗೊಬ್ಬರ ಬಲ್ಲಿ ಆಕಲು ಬರ್ಪುನ ಉಳ್ಳಾಯ್ ನಿಕ್ಲು ಚೆನ್ನ ಗೊಬ್ಬುದು ಪೋಲೆ ತೂಡ್ರುವೆ ಅನ್ಲ ಪೋಯ್ತುರುವೆ ಎಂಕ್ಲ ಅಮರ್ ಜೋಕ್ಲತ್ತೆ ಅಂದಿ ಅಮರ್ ಜೋಕ್ಲು ಚೆನ್ನ ಗೊಬ್ಬುಂಡ ಅವಳು ಲಡಾಯಿ ಬರ್ಪುಂಡುಗೆ ದಾಲಜ್ಜಿ ಮಗ ಯಾನ್ ಉಳ್ಳೆತ್ತ ಅಂದ ಯಾನ್ ತೂಡ್ರುವೆ ಅಂದ ತಂಗಡಿ ಅಕ್ಕ ದಾರಗ ಅಲ್ಲ ಉಳೈ ಚೆನ್ನದ ಮನೆ ಉಂಡತ್ತ ಐನ್ ಕೊಣ ಅವಕ್ಕ ಆರೆಗೆ ಒಂಜಿ ತೂಪುನ ಆಸೆಗೆ ದಾಯದ ಪರಬ್ಬೆ ಆರ್ನ ಮನಸ್ಸು ದಾಯ ಹಾಲ್ ಮಲ್ಪೊಡು ಅವಕ್ಕ ಗೊಬ್ಬು ಗೊತ್ತಾ ಮಗ ದಾ ಈ ಹುಷಾರಿಲ್ಲ ಮಗ ಈ ಗೊಬ್ಬರ ಈ ತೆಗೆಂದ ಸೋತಲು ಗೊಬ್ಬಳ ಮಗ ಗೊಬ್ಬಲ ಗೊಬ್ಬಲ ಅಕ್ಕ ಗೊಬ್ಬಗಾನ ಗೊಬ್ಬಲ ಇತ್ತ ಮೆಗ್ದಿ ಹುಷಾರಿ ಆಳು ಇಂಬಲ್ಗೆಂದ್ರಿ ಆಳು ನಿನ್ನ ಸೋತ್ರ ಸೋಪಾಡ್ರಿ ಅಲ್ಲತ್ತ ಅಂದಿಯೇ ಹಾಲು ಹುಷಾರಿ ಆಳತ್ತ ಮಗ ಈ ಒಂದು ಆಟ ಗೊಬ್ಬು ಯಾರು ಗೊಬ್ಬುತ್ತಲಿ ಗೊಬ್ಬೆ ಅಂಬಲು ಹುಷಾರಿ ಆಳು ಹಾಲು ಸೋತಾಳೆ ಅಕ್ಕ ಅಕ್ಕ ಹಾಲು ಸೋತಾಳೆ ನಿನ್ನೆ ಎಲ್ಲಿ ಬೋತುಂಡು ಅಂದಿ ಅಲ್ಲ ಅತ್ತು ಈಗ ಎಂದಿದ್ದೀನಿ ಹಾಲು ಸೋತೀನಿ ಸೋತೀನಿ ಅದೇ ನನ್ನ ನನ್ನ ಗೊಬ್ಬರ ಅಂದ್ರೆ ನಾನು ನಿಲ್ಬೋತು ನೀರ್ನ ಈ ಹುಷಾರಿ ಅಬ್ಬಗ ಸೋತಾಲೆ ಮೂಜಿಲ್ ಬರ್ತನು ಸೋತಾಲೆ ನೀರ್ ಸೋತಾರೆ ಸೋತಾಲೆ ಸೋತಾಲೆ ಬೊಕ್ಕ ಸೋತನೆ ಸೋಲ್ಗೆ ಉತ್ತರೆ ಆಟೋಳು ಆ ಅವಿಗೆ ಗೊತ್ತರು ಈ ಸೋತ್ರೆ ಇಡತ್ರೆ ನಾನು ಸೋತಿನಿ ಬಂದಿನಿ ಅಬ್ಬ ನಾಲ ಗೊಬ್ಬು ಆ ಗೊಬ್ಬುಗ ಬೊಕ್ಕ ಆ ಬೊಕ್ಕ ಹಾಲು ಗೆಲ್ದು ನಾಲತ್ತ ಎಂಜಿನ ಗೆಂದನು ಅಬ್ಬ ಸೋತೆಂದು ವಾ ಬಿಸಿಲು ಬರ್ತೀನಿ ಇಂದ ಇಟ್ಟ ಮಾತಾಡೋಣ ದಾನೆ ಅವು ಹಾ ದಾನೆ ಅವು ದಾನೆ ಅವು ನಮ್ಮ ಮುಸುಡು ದಾರ ಗೊತ್ತುಂಟು ಆ ಬಂಗ ಬಂಗಾರ ತೂಡ ನಿಕ್ಕ ಪಾತ್ರ ದಾನೆ ಬಾತೆ ದಾನೆ ಬಾತೆ. ಅಯ್ಯೋ ದೇವರೇ ಅಲ್ಲೇನು ಕೆರಿಯಣ. ಅಯ್ಯೋ ಸೈತಲ ಎನ್ನ ತಂಗಡಿ ಸೈತಲ ಈ ಕೆರನೆ ತಾಲ್ ತೈದಿನ. ಅಯ್ಯೋ ಇಂಗು ಕೋಪ ಬತ್ತಂಡು ಯಾರ ಮನೆಟ ಹಾಕಿಯೇ ಕಾಂಡವು ಈ ರಾಕೈನತ್ತ ಆಕೈನ ಈ ಪಂಟೆ ನಾಲೆಗ ಹಾಕಂದು ಹಾಕಿದೆ. ನಾನು ಅಪ್ಪೆ ಬತ್ತನ ಯಾರು ಎಂಚಿನ ಬರೋಡು ಎಂಚಿನ ಬರೋಡು ಯಾರ ಬದುಕುಜಿ ದೇವರೇ ಬದುಕುಜಿ ಇಲ್ಲ ಸೈಪುನೆಡ್ಡೆ ಯಾರು ಸೈಪೇನೆ ಸೈಪೇನೆ ಅಣ್ಣ ಅಪ್ಪೆ ಮಗ ಸಂಗತಿ ತೆರೆಯೋಡತ್ತ ಐಕ ಬರೋದು ಬುಳುತ್ತನ ಬಜ್ಜಿರಡಿ ಸಂಗತಿ ಮಾತ ಬರೇ ದೀಪೆ ಎನ್ನ ಮೇಗ್ದಿನ ಪುಣನು ಗುವೆಲ್ಗು ಪಾಡದು ಅಲೆಟ್ಟು ಎಲ್ಲ ಬುಡ್ದು ಸೈಪೆ ದೇವರೇ ಸೈಪೆ. ಆಂಡ್ ರಡ್ಡು ಜನಲ ಸಾಯ್ತೇರು ತುಕ ಮಕ್ಕಳು ನಾಪೆಮ್ಮೆ ಪರಕ್ಕೆ ಕೊಡ ನಾನು ಅವರ ಮದುವೆ ಮಲ್ಪಾಡು ಓಡೆ ಪೋಪೆ ಇಂದು ಪಂಡಿಲಕ್ಕ ಮದುವೆಗೆ ಮಾತ ಪಂಡಿತ ಬರ್ತಾರ ಸೊನ್ನೆ ಅಯ್ಯೋ ಇಬ್ರಾಣಿ ರಡ್ನೆಲ್ಲ ತಿಕ್ಕಣತ್ತೆ ಇಂದು ಮೂಲೆ ಉಂಡಿ ಆಂಡ್ ಒಂಜಿ ಕೆಲಸ ಪಂಡ್ಪುಡು ಮಾತ ಪಂಡಿತ ಮುಗಿತು ಬರ್ತಾರ ಮದುವೆ ಪೂರ ಹೇಳಿಕೆ ಬಂಡಾರ ಅಂದು ಇಂದು ಓ ಅವಳೊಂಜಿ ಇಲ್ಲು ತೋಜು ನೇರ್ ನಾವು ಓ ಎಂಕ್ಲೆ ಇಲ್ಲಿ ಅವು ನಿಕ್ಲನೇ ಇಲ್ಲ ಅಂದು ಅವಳು ರಡ್ಡು ಪೊಣ್ಣು ಜೋಕುಲು ಯಾರು ನಾವು ಅಕ್ಲೆಗೆ ಮದ್ವೆ ಜೋಕುಲು ಬಟ್ರೆ ಸಂಗತಿಯೇ ಗೊತ್ತಿದ್ದ ಆ ಪೊಣ್ಣು ಜೋಕುಲು ರಡ್ಲ ಸೈತುವೈನಿ ಅತ್ತ ಸೈತುವೈ ಅತ್ತ ಬೇರೆ ಗೊತ್ತು ಹೊರ ಪಕ್ಕ ಗೊತ್ತು ತೂಲೆ ತೂಲೆ ಇಲ್ಲಲೇ ముగిండి. అయ్యో జోకులు ఎత్తిపోయానే ದೇವರೇ ದಾದ ಮಲ್ಪುನ ಬನ್ಲೆ ಮಲ್ಪಿರದಲ್ಲ ಜಿ ನಮ್ಮ ಹಣೆ ಬರ ಒಂದು ಬ್ರಹ್ಮೇರ್ನ ಬ್ರಹ್ಮೇರ್ನ ಶಾಪ ಒಂದು. ಅಯ್ಯೋ ಮೆಟ್ಲ ಅಂತಕ್ರಿಯೆ ಮಲ್ಪಗ ಅಂದೆ ದೇವರೇ ಕೊಂಡ ದೇವರೇ ಕೊಂಡು ಪೋಯಿರು ನಮ್ಮ ಹಣೆ ಬರ ದಾದ ಮಲ್ಪುನ. ಬಲದಿಂದ ಬಜಲುಂಬಿಗಳಾಗಿ ವೀರನಾಗರ ಜಯ ಕಲ್ಲಿ ಕೆರಗಲು ಅವಯ ಬನ್ನಿದ್ದವರಿ ಕರುಡಲಿ ದೇವತೆಗಳ ಕೈಯ ಕಪ್ಪ ಬಗೆ Oh! ಪಾದ.